ನಾಲೈದ ನಂಜುಂಡೆ ಆವತ್ತೆನ ಬೇಲೆಗೆ ತತ್ತಿನ ಪೊರ್ತುಂಡು ಬರ್ತೆ ನಾಲೈದ ನಂಜುಂಡೆ ಬೇಲೆ ಜಿರಿಕ್ ಮುಲು ನಮ್ಮಡೆ ಓಡೆ ಫಾನ್ಲ ಪೋ ಪೋಪೆ ಪೋಪೆ ನಿನ್ನ ಬೇಲೆ ಏರೆ ಬೋಡಿಯಾ ಓ ಚಂಗುಲಿ ಮೈಂದ ಓ ಮೊಜಾಡಿ ಓ ಚಟ್ಟೆ ಗಂದಡಿ ಓ ಕೊರಮ್ಮ ಮಂಗ ನಿನ್ನ ಸಾರಿ ತೂತಾನ ತೂತಾನೆ ಸಾರಿ ಇಂದು ಈ ನುಸಿ ರೋಗವತ್ತನ ತಾರೆದೈತಲೆ ಕಾತ ಇಂಚ ಉಂಚೆರೆ ಇಂತನಗ ಒಂಜಿ ಗೆ ಬರೆ ಇಲ್ಲ ಕಾಪುನ ಇಂಚ ಅದು ರಡ್ಡು ಕಾರ ನಾಲ್ಕು ಗಾಡಿ ಗಾತ್ ಗೆ ತುಲೆ ಈ ನಮ್ಮ ಜನಸೇವಾ ಪಕ್ಷ ಅಂದು ಜಾಸೇಪ ಸೇಪ ಪಕ್ಷ ನಿಕ್ಲ ಪಕ್ಷಗೂ ಸೂದಿನ ನಿಕ್ಲ ಗೊತ್ತ ಎಂಜಿನ ಜನ ಸೇಪ ನಿಕ್ಲ ಪಕ್ಷೋಡು ಜನ ಸೇಪ ಒಂಜಿ ಸರಿಗಟ್ಟು ತಿನ್ನೇನೆ ಅರಿ ಉಂಡಯ ಉಂಡ ಇಲ್ಲು ಗಟ್ಟು ನಕ್ಲು ಏತ ನರಕಾರ ಒಂಜಿ ಕಲ್ಲು ಉಂಡಯ ಒಂಜಿ ಒಂಜಿ ಪೊಯ್ಯ ಉಂಡಯ ಕಲ್ಲಿದ್ದಂದಿಗೆ ಜನ ಅಧಿಕಾರ ಒಂಜಿ ಸಭೆಲೆ ಪಾವು ಉಂಡಯ ಪೊಯ್ಯದ ಭಯಂಕರ ಜೋರ ಪೊಯ್ಯದ ಭಯಂಕರ ಆನೆ ಆರು ಬಣ್ಣಗ ಮಕಾರ ಮಲ್ತಾರ ನಿಕ್ಲ ಆರು ತುತ್ತ ಪೊಯ್ಯ ಅಂಡ ದಿಕ್ಕು ದಿಕ್ಲಿ ಬೊಕ అని ಮಕಾರ ಮಾಡ್ತಾರೆ ಊರು ಇಡಕ್ಕ ಮಕಾರ ತೆಲ್ತಾರು ತೆಲ್ತಾರು ಪೊಯ್ಯದ ಪಾಪ ಆರು ಇತ್ತು ಪೊಯ್ಯ ಖಂಡಿತ ತಿಕ್ಕುದು ಗೊತ್ತಿಲ್ಲ ಯಾನ ಮರ ಧ್ವಜ ಗುತ್ತಿಯಾರೆ ಸಬ್ಬಾಳು ಕೊಣತೀರಿ ಎನ್ನ ಸಬ್ಬಾಳು ಎನ್ನ ಸಬ್ಬಾಳಿಯಾ ನಿನ್ನ ಸಬ್ಬಾಳು ಇಂಚಪ್ಪನ ಎನ್ನ ಸಬ್ಬಾಳು. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Jaya Jaya Shankari Varada ಭಯಂಕರಿ ಕರವ ಮುಗಿವೆ ಸುರವರ ವಿನುತಿಗೆ ಜಯ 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 ಶಂಕರಿ ವರದ ಭಯಂಕರಿ ಜಯ ಜಯ ಶಂಕರಿ ವರದ ಭಯಂಕರಿ ಕರವ ಮುಗಿವೆ ಸುರವರ ವಿನುತಿ ಕರವ ಮುಗಿವೆ ಸುರವರ ವಿನುತಿ ಜಯ ಕಾತ್ಯಾಯಿನಿ ಜಯ ಜಗಪಾಲಿನಿ ಜಯ ಕಾತ್ಯಾಯಿನಿ ಜಯ ಜಗಪಾಲಿನಿ ಜಯ ಲಲಿತಾಂಬಿಕೆ ವರದಾತೆ ಜಯ ಜಯ ಶಂಕರಿ ವರದ ಭಯಂಕರಿ ಕರವ ಮುಗಿವೆ ಸುರವರ ವಿನುತಿ ಜಯ ಕಾತ್ಯಾಯಿನಿ ಜಯ ಜಗಪಾಲಿನಿ ಲಲಿತಾಂಬಿಕೆ ವರದಾತೆ ಜಯ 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 ಅಮ್ಮ ಜಯ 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 ಬೊಳ್ಳಿಗಿರಿತ ಮಲ್ಲ ದೇವರೆ ಪುದರಿಡಿ ಬೊಳ್ಳಿ ಮೀರಿನ ಬದುಕು ಎಲ್ಲ ಬಂಗಾರು ಬದುಕು ಬೊಳ್ಳಿ ಮೀರಿನ ಬದುಕು ನಾಯ ಕಲ್ಲುಗಾಡಲ ಪೇರು ನೀರಗಭಿಷೇಕನು ಕಲ್ಲುಗಾಡಲ ಪೇರು ನೀರಗಭಿಷೇಕೋಡು ಮಲ್ಲ ಶಕ್ತಿಯೇ ಬರ್ಪಿನ ಒಳ್ಳೆಗೆರೆ ತಮಲ್ಲ ದೇವರಿ ಕುದರಡಿ ಬೊಳ್ಳಿ ನೀರಿನ ಬದುಕು ಎಲ್ಲ ಹಾಗೆ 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 ಸ್ವಾಮಿ ದೇವರೇ, ಈ ಲೋಕೊಡಿತ್ತಿನ ಮಹಾತೆರೆಲ್ಲ ರಕ್ಷಣೆ ಮಲ್ಪುಳಿ ದೇವರೇ. ಪಣಿಯರೇ ಪೋಂಡ ದಾಲ ಕಮ್ಮಿಜ್ಜಿ ವೈಟ್ ಜಾಸ್ತಿ ಉಂಡು ವೈಟ್ ಕಮ್ಮಿ ಉಂಡುದು ಕುಡೋರಿ ಬೆರೆಲು ತೋಜಾದ ಪನ್ಪಿನಂಚಿ ನಾವು ವಿಚಾರಣೆ ಇಜ್ಜಿ ಮೂಲು ಒವು ಉಂಡು ಒವು ಇಜ್ಜಿ ನಮ್ಮವಳೊಂದು ಇಜ್ಜಿ ದಾಯಿ ಪಣಿಯರೆ ಪೋಂಡ ಒಂಜಾತು ಜೊತ್ತು ಒಂಜಾತು ಪಣವು ಪದ್ದೇ ಒಂದು ಮಾತ ಉಂಡು ಒಂದು ಮಾತ ಏರ್ನವು ಎನ್ನವೇ ದೈವಾನುಗ್ರಹದ ಪ್ರಾಪ್ತವಾಯಿನ ಎಂಕ್ ಯಾನ ಮೂಲು ಬಂಗಬತ್ತು ಬೆಂದೆಂದಾಂಡಲ ಎನ್ನ ಶ್ರಮದ ಆಯ್ನ ಒಂದು ಯಾನ ಪಣ್ಯರ ತಯಾರಿಜ್ಜಿ ಒಂದು ಮಾತ ದೇವರ್ನ ಅನುಗ್ರಹೋಡು ಎಂಕ್ ತಿಕ್ಕದಿನಿ ದೈವಾನುಗ್ರಹ ಅವರಿಯಾಗ ಪ್ರಾಪ್ತಿ ಆನಂದಾಂಡ ಆಯನ ಜೀವಮಾನೋಡು ಬೊಕ್ಕ ದಾಲ ಬೊಡ್ಚಿಗೆ ಅದೇ ಪಣ್ಯರ ಪೋಂಡ ತೂಯಿನ ನಾಲು ಜನ ಪನ್ಪೇರು ಆಗ ದಾನೆ ಆಗ ವೈಟ್ ಕಮ್ಮಿ ವೈಟ್ ಹೆಚ್ಚಿಗೆ ಪೂರ ದೇವೇರು ಕೊಡ್ತೇರು ದೇವೇರ್ನ ಅನುಗ್ರಹ ಇಜ್ಜಿಂದಾಂಡ ಮೂಲು ದಾನೆಲ್ಲ ಒಂಜಿ ಆಯರ ಕಾರಣ ಉಂಡೆ ಊರಲಾಪುನು ದೇವೇರ್ದು ಅಂಚಂದು ಮನುಷ್ಯನ ಪ್ರಯತ್ನ ಪೊಡ್ಚ ಪಣ್ಯರ ಪೋಂಡ ಎನ್ನ ಕೈ ಕೊಂಜಿ ಬೇಲೆದೆ ಕಾರು ಕೊಂಜಿ ಬೇಲೆದೆ ಅಡ ಬೇಲೆದಕ್ಲೆ ಸುಖ ಇಜ್ಜಿಂದ ನಮದಾದ ಸೈಪುನಿ ಕೈಕಾರ ಸಮ ಇಜ್ಜ ಅಂದೆತ್ತು ಬೋಡೈನಾತ್ ಇತ್ತಿ ಬೊಕ್ಕ ನಮ್ಮ ಐನ ಅನುಭವ ಮಲ್ಪೊಡು ಅಂದಾಂಡ ನಮ್ಮ ಕುಳ್ಳು ನಲ್ಪನೆ ತೂವ ನೋಡೊಂದು ಮಾತಾಂದ ಬೇಲೆದಕ್ಕೆಲ್ಲ ಬೋಡು ಖಾಲಿ ಈತು ಮಾತಂದೇನು ಎನ್ನ ಈ ಪೊರ್ತುಡು ಮಾತ ಎಂಕೇ ಬೆನಿಯರ ಆಪುಂಡ ಅಂಚಾದ ಒಂಜಿ ಆತ ಬೇಲೆ ದಕ್ಲೇನು ಮತ್ತ ದಿಯೊಂದೆ ಆಂಡ ಈ ಪೊರ್ತುಡು ದಾಯ ಬೇಲೆ ದಕ್ಲನ್ ದಿಯೊಂದೆ ಅಂದ್ ಎನ್ನ ಸರಕ್ಕೆ ಎಂಕೆ ಹಾಕೊಡುದ ಆಪುಂಡು ಒಂಜಿ ಮಾರಿಲ್ಲ ಪಣ್ಣ ಕೇನ್ನವೇ ಇಜ್ಜಿ ಕಾಳಿ ಬಯ್ಯಾನಗ ದನಿಕುಲೆ ಸಂಬಳ ಕೊರ್ಲೆ ಎನ್ನ ಆಂಡ್ ಬೇಲೆ ಆಂಡದು ಪೂರ ಗಡಿಯಾರ ತೋದು ಬೇಲೆ ಮನ್ಪಿನಕಲ್ ಅತ್ತಂದೆ ಒಂಜಿ ನಿಷ್ಠೆಡು ಬೇಲೆ ಮನ್ಪಿನಕಲ್ ಬಂಡ ಏರ್ಲ ಇಜ್ಜಿ ನಾನೇ ಅನ್ಪುಂಡು ನಂಕ್ ಬೇಲೆ ಮನ್ಪೇರೆ ಆಪುಜೆ ಅಂಚದ ಅಕ್ಕಲ್ ಬೇಲೆ ಮನ್ಪುಡು ಕತ್ಕೊಳ್ಳು ಒಂದು ತೂವನ್ನು ಏರಿಯವು ಬತ್ತನ ಬೆಲೆಗೆ ತರ್ತಿನ ಪೊತ್ತುಡು ಪರ್ತೆನಾಲ ಇದ ನಂಜುಂಡೆ ಆ ಬತ್ತನ ಬೆಲೆಗೆ ತತ್ತಿನ ಪೊರ್ತುಡು ಪರ್ತೆನಾಲ ಇದ ನಂಜುಂಡೆ ಕತ್ತೆರಿದಂತೆನೆ ಪತ್ತೆರ ಬದುಕನು ಚಿತ್ತನು ತಿರುಗವು ನಂಜುಂಡೆ ಕತ್ತೆರಿದಂತೆನೆ ಪತ್ತೆರ ಬದುಕನು ಚಿತ್ತವು ತಿರುಗವು ನಂಜುಂಡೆ ಚಿತ್ತನು ತಿರುಗವು ನಂಜುಂಡೆ ಪತ್ತೆನ ನಂಜುಂಡೆ ಪತ್ತೆನ ನಂಜುಂಡೆ. ಧನಿಕುಲೆಗೆ ನಮಸ್ಕಾರ. ಇತ್ತೆದ ಮತ ಕಾಲ ಬದಲಾತ ನಮ್ಮ ಪಿರ ಕೊರಿಯರೇ ನೀ ಕೊರ್ನೆ ಎತ್ತೊಂದೇ ತನಿಕ್ ಪಿರ ಕೊರ್ಪುಂಡು ದುಂಬುದ ಕಾಲೋಡು ಮತ ಧನಿಕುಲು ಸುಮಾರು ತಿಂಡಿ ದುಂಬು ಎಂಚತ್ತಂಡಿ ದುಂಬುದ ಪಾತೆರೆ ಮುಟ್ಟು ಪತ್ತೆ ಬಿಟ್ಟು ದುಂಬುದ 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 ಬಣಚಿ ಇತ್ತೆ ಇತ್ತೆ ಒಂದು ಬೇಲೆಗೆ ಬರ್ಪಿನ ಪೊರ್ತ ಅಂದು ಈತು ಪೊರ್ತುಕು ಒಂದು ಬೇಲೆಗೆ ಬರ್ಪಿನ ಮಾರೆ ಅಂದ ಈ ಬೈದ ಅಂದು ಮಾರೆ ಈ ಬರ್ಪಿನಕ್ಕೆ ನಿಕ್ಕೆ ಸಂಬಳ ಕೊರಡು ಇನ್ನು ಒಂಜಿ ದಿನ ತಡ ಬಿಟ್ಟಿಗೆ ಇರ್ದಾಯ ಮಾರೆ ಇತ್ತು ಮಲ್ಲಂದ್ ಮಲ್ಪುವರ್ ಎಂಚಿನ ಇನ್ನು ಒಂಜಿ ದಿನ ಒಂಜಿ ಒಂಬ ಗಂಟೆಗೆ ಬತ್ತದ ಬೇಲೆ ಶುರು ಮಾಡ್ಕೊಂಡು ಅವ ಕೋಡೆಲ್ಲ ತಡ ಆತಂದು ಈ ಉರಿಯ ತಡ ಮಲ್ಪುಂಡು ಮಾತೆರಲ್ಲ ಬೇಲೆಗೆ ಪೊರ್ತು ಸರಿಯಾದ ಬತ್ತದ ಬೇಲೆ ಬಾಕಿ ದಾಖಲ್ನ ವಿಷಯ ಬುಡ್ಲೆ ತೋಲೆ ಈ ತಡಾದ ಬತ್ತಿನಕ್ಕೆ ಕೇಣೋರಂದ ಯಾನು ಏತ್ ಸರ್ತಿ ಬೇಗ ಬತ್ತದೆ ಒಂಜಿ ದಿನ ಅಲ್ಲ ಬತ್ತು ಬೇಗ ಬತ್ತಾನೆ ನಿಂದು ಕೇಂದರ ಇರು ಅಂದು ಬೇಗ ಬತ್ತ ನಾನಿ ಈ ಬಯ್ಯನಾಗ ಬೇಗ ಬೇಲೆ ಬಿಡ್ದು ಪೋಪು ಜನ ಐನು ಮಾತ ಅಲ್ಪ ಸರಿ ಮಲ್ತೊಂದು ಜನ ಬಯ್ಯಡು ಪೋಪುನೆತ ಬಗ್ಗೆ ಪಂತಿಜರ ತೀರ್ಥ ಬತ್ತಿನ ತಡ ಅಣದತ್ತೆ ಪನ್ನಿ ಬೇಗ ಪೋತ ಬಂಡ ಒಂಜಿ ಬೇಲೆನಲ್ಲ ಈ ಸರಿ ಮಲ್ಪುಜ ಮಾರೆ ನಿನ್ನ ಖಾಲಿ ನಿನ್ನ ಅಮ್ಮೇರ್ ಮ್ಯಾನೊಂಜಿ ನಿನ್ನೊಂಜಿ ಬೇಲೆ ಕಾಣುತ್ತದೆ ಈ ತಿರುಂದು ಆಯನ ಮಿತ್ತದ ಮೋಕೆಡು ನಿನ್ನನ್ನು ನಿಕ್ಕಿಯಾನು ಬೇಲೆ ಕೊರಡು ಬೇಲೆ ಮಲ್ಪ ಹೊಡತ್ತಂದೆ ಯಥಾರ್ಥ ಪನ್ಪೆ ಈ ಬೇಲೆ ಮನ್ಪೆರ ಒಂಜಿ ಯೋಗ್ಯ ಅಂತ ಮನುಷ್ಯನ ಎತ್ತು ಮಾರೆ ಎಂಚಿನ ಏತು ಪುರ್ತುಕು ಬೇಲೆ ಲಕ್ಲೆ ಬರಿಕೋಲಿ ಉಲಾಯ್ಬೋದನಗ ನನ್ನ ಮಾಯಿಪುಗನ ಉಲಾಯ್ಬೋದನಗ ನನ್ನ ಐಕ್ ತಡಾಣ ಈರೆ ಬತ್ತನಗ ತಡಾಯಿನ ಸಮಾನ ಎನ್ನದ ಲಕ್ಕಲಿಸಿರು ಲಕ್ಕಲಿಸಿರು ಹೌದು ಏರ್ರೆ ಇಲ್ಲಿ ಕಾಜಾವಲು ಕಾಜಾವಲು ಮತ ಇಡೆಕೊರ್ರಿ ಏರೇನು ಮಾಡಿ ಕಾಜಾವಲು ಮತ ಸುಮಾರು ಉಂಟು ಅಂದ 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 ಈತ ಏರೇನು ಕಾಜಾವಲುದು ಮಂಡಿನಿ ಏರೇನು ಕಾಜಾವಲಿಗೆ ಮತ ಎಂಕ್ ಬೇಜಾರು ಇಜ್ಜಿ ಮಾರ ಏನನಂದಾನ ಏನನ ನೇರ ಆದ ಫನ ಈ ಕಾಜಾವಲು ತೂದು ಏನನಂದು ತೂದು ಫನೋಡ್ಚಿ ಈರೆ ನಂಚ ಪನಿಯರ್ ಉಂಡಾ ಓ ಮಾರ ಆಂದ್ ಇಚ್ಚ ಮತ ಮಲ್ಪೆರ ಇಜ್ಜಿ ಪನ್ಪು ನನ ಒಂಜಿ ಬೇಲೆ ಯಾನು ದನಿ ಮಾರೆ ಈ ದನಿ ಅತ್ತು ಮೂಲ ಆತೊಂಜಿ ಪ್ರಜ್ಞೆ ಉಂಡ ನಿಕ್ ಇತ್ತೆ ದಾನೆ ಬೊಕ ಎನ್ನ ಇಲ್ಲ ಈ ಅಂಚಿ ಬೋಲೆ ಈ ಅಂಚಿ ಬೋಲೆ ಎಂದು ಮಂಡ ಇತ್ತೆ ಪರಿತೊನ್ನೆ ದಾಚಂಡಿತೆ ಅತ್ತ ನಿನ್ನ ಉಲ್ಲ ಖಾಲಿ ಬೇಲೆ ಮಲ್ಪುಜಿ ಅಂದ ಪನ್ಪೆ ಒಂಜಿ ಅಪವದತ್ತು ಉಲೈದಾಯ್ತ ಕುಡಲ ರಡ್ಡು ಮೂಜಿ ವಿಷಯ ನಿಂದ ಕೇಂದ್ರ ನಿನ್ನ ವಿಷಯ ಎಂಕಲ್ ಕಂಡನಿ ಬೊಡಿದಿ ಎಂಚಲ ಸೈಪ ಮಾರೆ ಅವು ಎಂಕಲ ವೈಯಕ್ತಿಕವಾಯಿನ ಅಯ್ಯಿನ ಈ ಕಂಡನಿ ಬೊಡಿದಿನ ಬಗ್ಗೆ ಬರಿತಿಲ್ಲ ದಕಲ್ ಪೂರ ಆಯೆ ಅಂಚಗೆ ಅರ್ನ ಬೊಡಿದಿ ಸರಿ ಇಜ್ಜಾಲ್ಗೆ ಆರು ಇಂಚಗೆ ಈ ಪೂರ ಪಣ್ಣೊಂದು ಪೋಪಗೆ ಎಂದು ಪೂರ ಒಂಜಿ ಬೇಲೆದೆ ಬನ್ನಿ ನಿಕ್ಲಾಗ ನಿಕ್ಲ ಇಲ್ಲದಕ್ಲೆ ನಿಕ್ಲ ಒಟ್ಟಿಗೆ ಎತ್ತನಕ್ಲೆ ನಂಬರ್ಚಿ ನಿಕ್ಲ ಬುಕ್ಕಾರಿ ಬನ್ನಿ ನಂಬಲಿ ಬರಿತಿಲ್ಲ ಕೇಸವ ಬಂತೆ ಕೇಶವಗೆ ಅಂದಳ ಬಂತಿಜಿ ಕೇಶವನ ಬೊಡಿದಿಲ್ಲ ಬೋದು ಬೊಡಿದಿಗ್ಲ ಆರೆಗ್ಲ ಕೊಡ ಗೊತ್ತಾಪುಂಡ ಈ ಬಂತ ಬರಿತಿಲ್ಲ ಬೇಲೆ ದಕ್ಕಲಿಗೆ ಇಲ್ಲ ಬೇಲೆ ದವನ್ನ ಬೇಲೆ ದಕ್ಕಲಿಗೆ ಇಲ್ಲ ಬೇಲೆ ಮನ್ ಬೇಲೆ ಅನ್ಬಿಡು. ಅವು ಬುಡ್ದು ಅಕ್ಕಲು ಜಪ್ಪುನ ಕೋಣದ ವಿಷಯ ನಿಕ್ಕು ಮತ್ತದ ಹೇಗೆ ಅಯ್ಯೋ ದೇವರೇ ಯಾನ್ ಜಪ್ಪುನ ಕಾಣಿಟ್ಲ ಪೋದು ಅಡಿಪೇರಿದ್ಯಾ ಯಾನ್ ಅಡಿತೊಂಬಣ್ಣಗ ಯಾನ್ ದಾಯ್ತ ನಾನು ಫರಿಂಚೋ ಪೋಯಿ ನನಗೆ ಕೇಂದೆ ತೋಜಡೆ ಬುಕ್ ಆಗ ಬರಿತಲದ ಕೇಸವ ಬರಿತಲದ ಕೇಸವ ಎಂಡಗೆಂಡಿಂಚಿ ನಿಂದ ಯಾನ್ ಒಂಜಿ ವಿಚಾರ ಪಂಡ ದಾಯ್ತಿ, ನಿನ್ನ ಮರಿಯ ನಿಕ್ಕು ಎಡ್ಡೆಡು ಬೇಲೆ ಮಲ್ಪೇರ ಆಪುಣ ಉಂತು ಮಾರೆ ಈ ಎಂಕಲ್ನ ಇಲ್ಲನ ಒಂಜಿ ಇಲ್ಲನ ರಡ್ಡು ಮಲ್ಪ ಅಂದ ಈ ಬೋಡ್ಚಿ ಬೋಂಡ ಬೇತ ಜನ ಉಂಡು ನಮ್ಮ ಎಂಕೆರೆ ಬುದ್ಧಿ ಬನರೆಗೆ ನಾನಾ ತಾಕಿನ ಮೇರ ಇಳು ಎಂಕೆರೆ ಬುದ್ಧಿ ಬನರೆಗೆ ಪನು ದಾನೆ ನೀರು ನಿಂದನೆ ಪಂಡೆ ನಾನು ಎರಡು ಬಣ್ಣಗೆ ಎನ್ನತ್ತು ದಾನೆ ಬಣ್ಣ ಇರು ದಾನೆ ಬಣ್ಣಿ ಬಂಡ ಎಂಕಲ ಖಂಡನಿ ಬಡಿದಿನ ವಿಷಯ ಬರೀ ಕಂಡಾನಿ ಬಿಡದಿನ ವಿಷಯ ಪಡಿ ಎನ್ನ ಬಗ್ಗೆ ದಾಯ್ತ ಬನ್ನಿ ನಿಕ್ಲು ಕಂಡಾನಿ ಬಿಡದೆ ಕಟ್ಟಾಗ ಉರ್ದಲಾಗಿಲಿ ಎನ್ನ ವಿಷಯ ಅಂಚಿನ ಬಣ್ಣಿ ಇರ್ತದೆ ನಿಕ್ಕು ಮೂಲು ಬೇಲೆ ಮಲ್ಪೇರ ಸರೀಟ್ ಬೇಲೆ ಬೇಲೆ ಅನ್ಪೇರ ಸರಿಟ್ ಬೇಲೆ ಅನ್ಪೇರ ಅಪ್ಪನಂದು ಇತ್ತೆ ಬನ್ಪನತ್ತಿ ಊರಿಡ್ಕ ಬಗಲೊಂಬಾರ್ಪರ್ಗೆ ಎನ್ನ ಬಗ್ಗೆ ಬೋದು ಆಯ್ ಅಂಚ ಮಲ್ಪೆ ಬೇಳೆದ ಇಂಚ ಮಲ್ಪೆ ದೀನ ಪಣವ್ ತಿಕ್ಕುಜಿ ನಿಕ್ಕಲ್ ದೀನ ಪಣ ಅಲ್ಪ ಇಜ್ಜಿ ನನ್ನ ಏನ್ ಜನ ಏಕಿ ಏನ್ ಕಲ್ವೇನೆ ಕಲ್ವೇನೆ ಏನೆ ಬೊಕ್ಕ ಅಂದು ಕಲ್ವೇಲಕ ಏ ಯಾನ್ ಕಲ್ವೇಲಕ ತೋಜನಿ ಯಾನ್ ಕಲ್ವೇಲಕ ತೋಜನ್ ಯಾನ್ ಕಲ್ವೇಲಕ ತೋಜನ್ ಯಾನ್ ಕಲ್ವೇನಾ ಕಂಡು ನಾಯನ ಕಲ್ವನ ಚಿತ್ರ ಬುಡು ಪದಜಿ ಬೊಕ್ಕ ಈ ಕಲ್ವೇಂದು ಬಣ್ಣೆತ್ತೆ ನಿಕ್ಕಲ ದುಡ್ಡು ಯಾನು ಸುಬ್ರಹ್ಮಣ್ಯಗೂ ಪರಕೆ ಮಾಡ್ದು ತರೆ ದೊರತ ದೀದಿನ ದುಡ್ಡು ಓಲೋಲ್ ಮತ್ತ ಪರಕೆ ನಂದನಿ ಸುರುಟ್ವಾನಿ ಹೌದಾ ನಿನ್ನ ಪೋಡಿ ಆಗ್ಬಿಡತ್ತೆ ಸುಬ್ರಹ್ಮಣ್ಯಗೂ ಪರಕೆ ಮಾಡ್ರೆ ದೀತಿನ ದುಡ್ಡು ತೋಜೊಂದು ಇಜ್ಜಿನಿ ಯಾನು ಪಂತಿನಿ ಅಂದು ಮಾರೆ ಈತ ಈಯ ಲಕ್ಕದ ಯಾನು ಪಂತೇನವಲ್ಲ ಈದಾಯ ನಿಕ್ಕ ಸಂಕಲ್ಪವು ನಿಕ್ಕದಾಯ್ಕೆ ಸಂಕಲ್ಪ ಸತ್ಯ ದೇವೇರು ದೇವೇರು ತೂವೇರು ಸತ್ಯ ದುಡ್ಡು ಸುಬ್ರಹ್ಮಣ್ಯಗೆ ದಿತ್ತು ನಾನು ಸುಬ್ರಹ್ಮಣ್ಯಗತ್ತು ಸುಬ್ರಹ್ಮಣ್ಯ ದೇವರಿಗೆ ತರೆ ದೊರತ ದೀತಿನಿ ಸತ್ಯ ಅಂದು ಸತ್ಯನ ಅಂದು ದೇವರ ನಿಜ ಅಪ್ಪ ಅಂಡ್ಲಂದು ಸುಬ್ರಹ್ಮಣ್ಯ ರಾಜ ಕರೆಕ್ಟ್ ಹುಚ್ಚು ದಲ ಐನ ದಲ ಸ್ವಪ್ನ ಮಿನಿ ಗೊತ್ತಾನ ಅಂದ ಅಂದ ಹೆಂಗ್ ಗೊತ್ತು ಸುಬ್ರಹ್ಮಣ್ಯಗು ಯಾಂದೆತ್ತಿಜಿ ಅಂದ ಸತ್ಯನ ಸತ್ಯ ಅವು ಬಾಲೆ ಸರಿ ಓದುಜೆ ಬಂಡದು ಏನೋ ತರೆ ತೋರತ್ತದ ಅಲ್ಪ ದೆತ್ತು ದೀತಿನ ಮಾರ ಬಾಲೆ ಓದು ಜಿನ್ನ ಶೃಂಗೇರಿಗೆ ಬರಕ್ಕೆ ನೋಡಿ ಸುಬ್ರಹ್ಮಣ್ಯ ಉದಯ ಸುಬ್ರಹ್ಮಣ್ಯ ಮೇಟು ಅಲ್ಲ ಮಂಗಲಪುರ್ನ ನೋಡು ದೇವೇರು ಮಾತ ಒಂಜೆ ಬೇತೆ ಬೇತೆ ಅವತಾರೋಡು ತೋಜು ನೆತ್ತಂದೆ ಈ ದೇವೇರು ಅವು ಅಂಚಸಿ ಶೃಂಗೇರಿಗೆ ಬೋಲ ಅಂದ ನೋಡ್ಚಿ ಎಂದ ಪಣ ಉಂಡಿ ನಾನು ಓಡೆ ಅಲ್ಲ ಬೋದು ಫರಕ್ಕೆ ಸಂದ ಅವ್ವತ್ತು ಅವತ್ತು ಈರು ಎನ್ನ ಬಗ್ಗೆ ಮಾರಿ ಬನ್ನದು ವರ್ಪರ್ಗೆ ಆಯ ಅಂಚ ಮಲ್ಪೆ ಇಂಚ ಮಲ್ಪೆ ಮುಕ್ಕಲು ಮಾರೆ ಈ ಮುಕ್ಕಲ ಇಲ್ಲದ ಬೊಂಜ ನಕ್ಲಿಗೆ ಮುಕ್ಕಲು ಸಹ ಇದ್ದೆ ನಿಂಗೆ ಅಂಜನನ ಮುಕ್ಕಲು ಅಲ್ಪ ಬೆಂದಿರ್ದ ಅಲ್ಪ ಬೋದು ಮಾತ ಕರಿಯಾಣಿ ತಿಕ್ಕನ ಬಂಗಾರನ ಮಾತ ಬೆಂದಿರ್ದ ಕಂಡಿದ್ದು ಇದು ಅರ್ಪುನು ಯಾನ ಐನೆಟ್ ಮೂರನೇ ಅಂಚಿನ ಕೊಣತು ಕೊರ್ತೆ ಈ ತ್ರಿತಾಂಡವು ಅಂದು ಅವಳ ಒಂಜಿ ಕಾಜಿ ಮಾತ್ರ ತಿಕ್ಕನಿಗೆ ಐದು ಕಾಜಿ ಅದನ್ನ ತಿತ್ತನಿಗೆ ಪುಂಜು ಅಲ್ಪ ಬೆಂದಿರ್ದ ಕಂಡಿದ್ದು ಒಂಜಿ ಕಾಜಿ ಅಲ್ಲ ತಿಕ್ಕನತ್ತ ಯಾನ್ ಕೊಣತು ಕೊರ್ತೆ ಒಂಜಿ ಕಾಜಿ ಯಾನ್ ಕೊಣತು ಕೊರ್ತೆ ಒಂಜಿ ಕಾಜಿ ಕೊಣತು ಈಯೆ ಕೊಡ್ತೀನಿ ಹಾ ಯಾನೆ ಕೊಣತು ಕೊರ್ತೀನಿ ಒಂಜಿ ಕಾಜಿ ಓಲಿತ್ತುಂಡು ಒಂಜಿ ಕಾಜಿ ಅಲ್ಪ ಕಂಡು ಹಿಡ್ತೀನಿ ಒಂಜಿ ಕಾಜಿದ ಒಟ್ಟಿಗೂ ಕೂಡ ನಾಲ್ ಇಜ್ಜಾಂಡ ಅವು ಇಜ್ಜಾಂಡ ಅವು ಗೊತ್ತು ಜೈನೇರ ಕೊಣತೀರಿ ಏರ ಕೊಣತೀರಿ ಕಲ್ವಣ ಕೊರ್ನೆಟ್ ಆಯ್ಜಾ ಯಾನು ಒಂಜಿ ಅವಳು ಎಂಕ ತಿಕ್ಕನೆ ಯಾನು ವರ್ಷೋಗರ ಮುಳು ಕಲ್ಲುಟ್ಟಿಗೆ ಮತ ಕಲ್ಲುಟ್ಟಿ ಮತ ಪರಕೆ ಮತ ತಿಕ್ಕನ ಬೇಜವಾಬ್ದಾರಿಗೆ ಪರಕೆ ದಿನ ಅಪ್ಪನ ಅಪ್ಪಂಡೆ ಬುಕ್ಕ ಅವು ನಾಡ್ದು ಕೊರುವಲ್ಲಪ್ಪ ಕಲ್ಲೊಟ್ಟಿಗೆ ಈ ಕಲ್ಲೊಟ್ಟಿಗೆ ಐಕಿನ ಪರಕೆ ದಿಪ್ಪಣಕ್ಕೆ ಯಾನ್ ಕಲ್ವೇನೆ ಯಾನ್ ಕಲ್ವೇನಾ ಈ ದೆತ್ತನೆ ಕಲ್ವೆ ಪಾತೆರ ಬೆಟ್ಟಿಗೆ ರೇಂಜಿನ ಮನ್ನಿ ಪನ್ನೆಂಜಿನೇರಿ ಆ ಪುಜಿ ನಾನ ಪೋಬೆ ಪೋಪೆಯ ಪೋಪೆ ನಿನ್ನ ಬೇಲೆ ಏರೆ ಪೋಟಿಯಾ ಓ ರಾಮ ದೇವರೇ ಮಿತ್ತಿರ್ದು ತಿರ್ತ ಮಟ್ಟ ಮಂಜಾಲಾತ ಕೂಡ ಸುಬ್ರಹ್ಮಣ್ಯ ಪರಕೆ ಐತಿ ಮಂಜಾಲ ಸುಬ್ರಹ್ಮಣ್ಯನ ಪರಮ ಭಕ್ತಿ ಪಾಯ ಸುಬ್ರಹ್ಮಣ್ಯನ ಪರಮ ಭಕ್ತಿ ಸುಬ್ರಹ್ಮಣ್ಯ ನಾಲ್ ಜನ ಗುರ್ತದ ಕುಲ್ಪೋಡು ಅಂಚಾದ ನಿಕ್ ಸುಬ್ರಹ್ಮಣ್ಯದ ಬಿತ್ತು ಭಕ್ತಿ ಅಧ್ಯಕ್ಷ ಸತ್ಯದ ಮಣ್ಣು ಯಾನ್ನ ಯಾನ್ ಬುಕ್ಕ ಸುಳ್ಳುದ ಮಣ್ಣು ಸತ್ಯದ ಮಣ್ಣು ಸುಬ್ರಹ್ಮಣ್ಯನ ಪರಮ ಭಕ್ತಿ ಸುಬ್ರಹ್ಮಣ್ಯನ ಭಕ್ತಿ ಅನ್ನ ಭಕ್ತಿ ಅಧ್ಯಕ್ಷರನ್ನ ಗುರ್ತದಾರ ಹರಿಸನ್ನಿ ಬೊಕ್ಕ ಹರಿಸನ್ನೇ ನಿನ್ನ ಗುರ್ತದಾರ ಒಬ್ಬ ಹುಚ್ಚು ನಿನ್ನ ಗುರ್ತದವೆ ಹುಚ್ಚು ನಿನ್ನ ಗುರ್ತಂಡ ನಿನ್ನ ಗುರ್ತಂಡ ಯಾನು ನಂಬುವೆ ನಮ್ಮ ಎಲ್ಲ ನಂಬುವೆ ಯಾನ್ನ ಹುಚ್ಚುಂತು ನಗ ಹುಚ್ಚೊಂದು ನಂಬುವೆ ಅನ್ಯಾಯ ಅನ್ಯಾಯ ಮಲ್ತದ್ದು ಬೋದು ನಂಬಿ ಹುಚ್ಚುನ ನಾ ಕುರುಂದ ಅನ್ಪಡತ್ತೆ ಯಾನ್ನ ಹುಚ್ಚುನ ಹುಚ್ಚುಂದೇ ನಂಬುವೆ ಈ ಅನ್ಯಾಯ ಮಲ್ತದ್ದು ನಂಬಿ ಅಂದ ದೈವ ದೇವೆರ್ಲ ತೂವೊಂದು ಉಪ್ಪೇರಿಯ ಅನ್ಯಾಯ ಬಾರಿ ನಿಕ್ಲು ಬಾರಿ ಎಡ್ಡೆಂದು ಮಾಡ್ಬಾರ ಕುಲ್ಲೆ ಎಂಕ ಬೇಲೆ ಇದ್ಯತ ಸತ್ಯ ಎನ್ನ ಇಲ್ಲ ಅಲ್ವೇ ಕಡೆತಲ ಸುರುತಲ್ಲ ದೇವೆರ್ನ ಜಜ್ಜಿ ಬೇಲೆಜ್ಜಿ ನಿಕ್ಕು ಮುಲು ಮರ್ಯಾದಿರು ಗೌರವಡು ಬೇಲೆ ಮಲ್ಪಂದನ್ನ ಎನ್ನ ಬೂಟುಡು ನಿಕ್ಕು ಬೇಲೆ ಉಂಡು ಇಜಿನ ಪೋ ನಮ್ಮಡೆ ಓಡೆ ಫಾಯನ್ಲ ಪೋ ಪೋಪೆ ಪೋಪೆ ನಿನ್ನ ಬೇಲೆ ಏರೆ ಬುಡಿಯಾ ಓ ಚಂಗುಲಿ ಮೈಂದ ಓ ಮೊಜಾಡಿ ಓ ಚಟ್ಟೆ ಕಂದಡಿ ಓ ಕೊರಮ್ಮ ಮಂಗ ನಿನ್ನ ಸಾರಿ ತೂತಾನ ತೂತಾನೆ ಸಾರಿ ಇಂದು ಈ ನುಸಿ ರೋಗವತ್ತನ ತಾರೆದ ಐತಲೆ ಕಾತ ಇಂಚ ಉಂಚೆರೆ ಸತ್ತ ಒಂಜಿ ಗೇ ಬರೆ ಇಲ್ಲ ಕಾಪುನ ಇಂಚ ಅದು ರಡ್ಡು ಕಾರ ನಾಲ್ಕು ಗಡೆ ಕೋಪು ಗಾತ್ ಗೇ ಗೇ ತಲೆ ಬ್ರಹ್ಮರ ಗುಟ್ಲು ಅದು ಒತ್ತದು ನಿನ್ನಲೆ ಕೊಡು ಬ್ರಹ್ಮಲಸ ಕೂಲಿನ ಕೂಲಿನ ತೂತಾನೆ ಕಣ್ಣಡ್ಬೋದು ಬೊಳ್ಳುಲಿ ಬೊಳ್ಳುಲಿ ನಾದು ಬಾ ಸತ್ಯದ ಬೂಡು ಸತ್ಯದ ಬೂಡು ಸತ್ಯ ಯಾನ್ ಯಾನ್ ಸತ್ಯದ ಬೂಡು ದೇವತನೆ ಇಜ್ಜಂದಿನೇನು ಮತ್ತ ಪಂಡನ ನೆಲ ಸಂತಾನ ನೆಲ ಸಂತಾನ ಪಾಯ ನೆಲ ಸಂತಾನ ಈ ಬುಕ್ಕನ್ನು ಸಾವಿರ ವರ್ಷ ಬದುಕು ದುಂಬೋರಿ ಬಾರಿ ಆಸೆಡು ಬತ್ತನೆ ಇಚ್ಚಿ ತಿರ್ಗುದು ಒಂದನೆ ಕಾತನ ಇತ್ತು ಆವಡು ಮಲ್ಲೆತ್ತಿ ಮಲ್ಲೆತ್ತಿ ತುಕ ಬರಂದಿನ ಕಾತನ ಏರ್ ಏರ್ ತಿರುಗುತ್ತು ಪೆಂತು ಪೆನ್ ಬೊಳ್ಳುಲಿನಾದ ನನ್ಲಾವೆ ಎಂಟೆಂಜಿನ ಪುರ್ಂಗು ಮುರಿಯೋಕೆ ಕಾಯ್ತಾರೆ ಬೊಕ ಬೊಕ ಮಲ್ಲಂದ ತಲಕ ಅಲ್ಪ ನಿಕ್ಕಲು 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 ಅಲ್ಪ ಕುರೆ ಮಲ್ತ ದಕ್ಕನ ಕುಂಟು ಏನಾರ್ದೋಡೆ ಬೊಕ ಬೇಲೆ ದೇವ್ಕುಂದಾಯ್ಕ್ಯಾ ನಿಕ್ಕಲ ನಿಂಗನ ಬಟ್ಟಲ್ಲಿ ಯಾನು ದೆಕ್ಕೋಡ ಬೇಲೆ ದೇನ ಬೇಲೆ ನಿಕ್ಕಲ ನಿಕ್ಕಲ ಮಲ್ತನ ಕಜಾವನಿ ಯಾನು ಅಡಿಪೊಡೆ ಅಂದೆ ಬೊಕ ನಿಕ್ಕ ಬೇಲೆ ಎಂಜಿನ ಬೇ ಸುಬ್ರಹ್ಮಣ್ಯ ಬರಕೆ ಆಡೋ ಸತ್ಯ ಅಂದ ಸುಬ್ರಹ್ಮಣ್ಯ ದಿತ್ತು ನಾನು ಸುಬ್ರಹ್ಮಣ್ಯ ಎತ್ತತ್ತ ದೆತ್ತನಿ ನಿಂಕ ಬೋಡಿಗೆ ಕೇನ್ನೆ ಯಾನು ಕೇನ್ನಿ ಸ್ವಾಮಿ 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 ಇನ್ನು ಬೇಲೆ ಗೇರೆ ಬಡ್ದು ಬೋತ ಬೇಲೆ ಬುಡ್ನಾಂಡತ ಸ್ವಾಮಿ ಗೇರೆ ಬರಕೆ ದೀಪ ಪಾಪೆ ಸಾವಿರ ಸಾಧಕನಿಗೆ ಸಲದ ಲೆಕ್ಕ ಇಲ್ಲ ಗೊತ್ತಾನತ ಯಾನು ಬೇಲೆ ಬೇರೆ ತೀರ್ನೆ ಒಲ್ಪ ಎನ್ನ ಲೆಕ್ಕ ಬೇಲೆ ದಕ್ಕಲಿ ಈ ದಣಿ ಓ ಮಂಜಲು ಬೇಲೆ ದೈತೀನಿ ಇರೇ ಈ ಒಯ್ಕಿ ಚೆಂಡೆಗೆ ದಣಿ ಅಪ್ಪಣೆ ಬೇಲೆ ತಿಕ್ಕು ಬೇಲೆ ದಾಣಿ ದಿಕ್ಕಂದೆ ತಿಕ್ಕು ಎಂಕ್ ತಿಕ್ಕು ತತ್ತನೆ ಪೋಪಿನೆ ಸ್ವಾಮಿ ದೇವರೇ ಮತ್ತೆ ಸತ್ಯ ಸುಬ್ರಹ್ಮಣ್ಯಗೆ ಜೀತನ ಸುಬ್ರಹ್ಮಣ್ಯ ನಿನ್ನ ಬೇಲೆ ಏರೆ ಬಡಿಯ ಏರೆ ಬಡಿಯ ನಿನ್ನ ಬೇಲೆ ಸಂಬಳ ಸರಿ ಕೊಡ್ತಾನೆ ಈ ಸಂಬಳ ಎತ್ತು ಕೊಡ್ತೆ ಎಂಕಿ ಲೆಕ್ಕ ಅಲ್ತಾನೆ ಎನ್ನ ಲೆಕ್ಕ ಅಲ್ಪು ಯಾನು ಕೊರ್ನಾನಿಕ ಲೆಕ್ಕ ಅನ್ ಬೇರೆ ಸಣ್ಣ ಎನ್ನ ಲೆಕ್ಕ ಅಲ್ಪ ಹನ್ನೆರಡು ಬೆಂತನ ಬೆಂತನ ಪೂರ ಬರೆದಿತ್ತನ ಅಂಚನೆ ಉಂಡು ಬರೆದಿತ್ತನ ಲೆಕ್ಕ ಅಲ್ಪೊಡ್ಚಿ ಯಾನೆ ಕೊರ್ಗೆರೆಪ್ಪು ಎನ್ನ ಒರಿ ನಿನ್ನ ಬೇ ಏರೆ ಬೋಡಿ ನಿನ್ನ ಬೇಲೆ ಏರೆಗೆ ಬೋಡು ಏರೆ ಬೋಡು ನಿನ್ನ ಬೇಲೆ ನಿಕ್ಕು ಬೋಡ್ಚಿನ ಬೇತೆ ಏರಲ್ಲ ಉಪ್ಪೆ ಮಾರೆ ಯಾನ್ ಬೆನ್ಪುನಾಯಿ ಗೊತ್ತಾನತ ಎಂಕ ಬೆನ್ಪುನಾಯಿ ಒಲ್ಪಲ ಬೆನ್ನು ಯಾನಿ ಹಾ ಹಾ ಬೊಕ್ಕ ಅವು ಪೋಯತ್ತ ನನ್ನ ಬತ್ತನೆ ಸ್ವಾಮಿ ದೇವರೇ ಮತ್ತೆ ದೇವರೇ ದೇವರ ಮತ್ತೆ ದಿವಸ ಅವಾಗ ಯಾನು ಯಾನು ದೈವನು ನಂಬುಲ್ಲ ದೈವನು ನಂಬಲಿ ನಂಬಿ ಹಾ ಸ್ವಾಮಿ ದೇವರೇ ಮನಸ್ಸುಡಿ ನ್ಯಾಯಕ್ಕೆ ನನ್ನ ಪಿಲವರ್ ಬೈಕ್ ಎಂಚೆ ದೇವರೇ ಇಂದು ಆವಂದಿಯೇ ಇಂದು ನನ್ನದಲ್ಲ ಯಾಂತ್ರೀಕೃತವಾದ ಬೇಲೆ ಮನ್ಪಿನಿ ವ್ಯವಸ್ಥೆ ಮಾ ಕೈತಾರಿಟ್ಟು ಕುರಿಯಾತು ನಮ್ಮ ನಿನ್ನ ಕೈತಾರಿಟ್ಟು ಕುರಿಯಾತು ಯಾ ಬೇಲೆ ಬಿಡ್ತೆ ಎಂಡ ಈ ಪಾತೆರನ ಯಾನ ಆಜ ಪಾಡುತ್ತೆ ಬೊಕ ಒಂಜಿ ಇಂಚು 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 ಅಂತ ಒಂದೇ ಐಟನೆ ಬತ್ತನೆ ಐಟೆ ಬತ್ತನೆ ಬತ್ತನೆ ಐಟೆ ನೀ ಅಂಚಿ ಒಕ ಉಲಾಯ್ದೆ ಉಲಾಯ್ದೆ ಪೋಯಿನಿ ಆ ಉಲಾಯ್ದೆ ಪೋಯಿನ ತವ್ ಎಂಕ್ ಸಾದಿ ಗೊತ್ತಾ ನಿಂಚು ಯಾನ್ ಇಂದೇ ಸಾದಿ ಬೊಕ ಸ್ವಾಮಿ ದೇವರೇ ಅಣೆ ಯಾವು ಯಾನ್ ಮನಿ ಪಿಕ್ ಪೋ ಪೋ ಯಾನ್ ಎನ್ನ ದೈವನ ಯಾನ್ ದೈವ ದೇವರು ತುಕ ನಮ್ಮ ಸಂಬಳ ಕೂಡ ನೆರಡ್ಡೆಲ್ಲ ನೋಡು ಬಾರಿ ಬಂಗ ಇತ್ತಯಿ ಸಂಬಳ ಕೊಡ್ದು ಬೇಲೆ ದಕ್ಲೆ ದಿವಣ್ಣು ಉಂಡತ್ತ ಒಂದು ಬಾರಿ ಬಂಗದ ಇಂಚ ಪುರ ಆಂಡ ಆವೇ ಮನುಷ್ಯಗ್ ತಾಳ್ಮೆ ಪನ್ಪಿನ ಇಜ್ಜೆ ಇಜ್ಜಿ ಓಲು ಎಂಚ ಪಾತೆರೋಡು ಒಂದು ಪನ್ಪಿನ ಒಂಜಿ ವಿಷಯದ ಲೆಕ್ಕಾಚಾರ ಇಜ್ಜಿ ಪಣ್ಣದೆ ಕೊಂಚ ಅರ್ಥ ಉಂಡೆ ಅಯ್ ಬಂಡಿಲಗೆ ಏನಡ ಈ ಪ್ರಕಟಣೆ ಬಂಡೆ ಮಂಜಲಾತನೆ ಮಂಜಲ್ ಅಂಕಿ ಮಾಡ್ತಾರೆ ಇಜ್ಜಿನ ಇಡೀ ಊರು ಪಡದು ಆಯ್ ಎಂಕ್ ಮಂಜಲ್ದ ರೋಗ ಅಂದೆನ್ನಿದೆ ಮಾರಿ ಹೌದಾನೆ ಕೆಲವು ಅಕಲ ಅಕಲ ಮಟ್ಟ ಆತೆಯಿಂದ ನಮ್ಮ ಐಕ್ ಉತ್ತರ ಬೇಲೆ ನಕಲತ ಪಾಪ ಒಲಲ್ಲ ಬೆಂದು ತಿನಾಡು ನಮ್ಮ ಅಲ್ಪ ಎಂಕ್ಲೆಗ್ ಒಂದು ಒಂದಕ್ಕೆ ಒಂಜೆ ಎಂಕ್ಲು ವಾರಿಸುದಾರ ಆಗ ಬೇತೆ ಬೇಲೆಜ್ಜಿ ಆಯ್ ಪಾಪ ಇಲ್ಲದ ಮಂಡೆ ಹೆಚ್ಚು ಮತ್ತೆ ಎನ್ನ ಮೇಲ್ದೆ ಅವು ಕೆಲವು ಆಪಿನಿಂದ ಅಂಚನೆ ಓಲೋಲು ಕೆಲವು ತಾಳ್ಮೆ ಇಜ್ಜಂದಕ್ಲ ವ್ಯವಹಾರ ಅಂಚನೆ ಓಲ ಅಲ್ಲಾಡು ಈತ ಸಮಯ ನಮ್ಮ ಇಲ್ಲಲ್ಲಿ ಬೇಲೆ ಮಂತೊಂದಿಜ್ಜಂಡ ಒಂಜಿ ಪೊರ್ಲುಡಿ ಎಡ್ಡೆಡ್ ಆಯ ಬದುಕೊಂದಿತ್ತೇನ ಮುಗಿಂಡು ನಂಗೆ ಬೇಲೆದೆ ಬಣ್ಣ ಆಯ್ತಂದ್ರೆ ಕುಡೋರಿ ದಿಕ್ಕುವೆ ದಾನೆ ಬಿಡು ದುಃಖ ಬಿಡಿ ರತ್ನೇ ಅರಸುವಾವುಡು ಪಂತು ಬಿಲ್ದಿನಿ ಕೊರತೆ ಜಾತಿ ರತ್ನ ಅರಸುವಾವುಡು ಪಂತು ಬಿಲ್ದಿನಿ ಕೊರತೆ ಜಾತಿ ಅರಸು ರತ್ನ ಮೆರೆಯ ಪಾತ್ರ ಊರ ಜನಕುಲಿ ಅರಸಾವುಡು ಪಂತು ಬಿಲ್ದಿನಿ ಕೊರತೆ ಜಾತಿಯೇ ಸ್ವಾಮಿ ಅತ್ತ ಒಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಂಡ ಏತ್ ಮಿತ್ತ ಮಟ್ಟಗೆ ಏರೋಳಿ ಪನ್ಪುಣಿಗೆ ಒಂಜಿ ಸಾಕ್ಷಿಯೇ ನಮ ಅಲ್ಲ ನಂಗೆ ಪುದರೆ ಕಡಲ್ಗೆ ಸಂಬಂಧಪಟ್ಟ ನಾವು ರತ್ನಾಕರೇ ಅಲ್ಲ ದಾಯೆ ಇತುಲೆ ಈ ನಮ್ಮ ಜನಸೇವಾ ಪಕ್ಷ ಅಂದು ಜಾಸೇಪ ಸೇಫಾ ಜನಸೇವಾ ಪಕ್ಷ ಇತನ ಅಧ್ಯಕ್ಷ ಗೆದ್ದು ನಾವು ಬುಕ್ಕ ತೂಡು ಪ್ರಾಮಾಣಿಕವಾದ ಕಾರ್ಯಕರ್ತೆ ಅದಿತ್ತನೇ ಬುಕ್ಕ ಎಂಕಲ್ಲ ಪಕ್ಷ ಮಾತ ನಿಷ್ಠಾವಂತ ಕಾರ್ಯಕರ್ತೆ ರಿಪ್ಪುಣಿ ಅಂಡ ಮೂಲೊರ್ದು ಬತ್ತ ನಿಷ್ಠಾವಂತ ನಿಷ್ಠಾವಂತ ಅನಿಷ್ಠಾವಂತ ಮಾತ ಬಾರಿ ನಿಷ್ಠಾವಂತ ಎಂಕಲ್ನ ಪಕ್ಷದ ತತ್ವ ಸಿದ್ಧಾಂತ ಉಂಟು ಮೂಲೊರ್ದು ಯಾರು ಬೇನೊಂದು ಬತ್ತಾರೆ ಅಗ್ಲಿಗೆ ಅಗ್ಲಕಲ್ಲ ಒಂಜಿ ಪದವಿ ಕೊರುವುದು ಒಪ್ಪುಣಿ ಬೊಕ್ಕ ಮತ್ತ ಕೆಲವು ಸರ್ತಿ ಎಂಕಲ ಅಂಚಿಂಜಿ ಮತ್ತ ಬತ್ತನಗಳಿಂದ ದೆತೋಣುವ ದಯಪಂಡ ನಮ್ಮ ಪಕ್ಷಗೂ ಕಾರ್ಯಕರ್ತರೇ ಜೀವಾಲ ಇಂಚ ಒಂಜಿ ಎಂಕಲ್ನ ಘೋಷಣೆ ಅಪ್ಪಗ ಮೂಲದಕ್ಲಿನ ಮರಪೋಣ ದೆತೋಣಾಗ ಇದಂತದಲ್ಲ ನಮ್ಮ ಮೂಲದಕ್ಲಿಗೆ ಪದವಿ ನಿನ್ನ ಸಿದ್ಧಾಂತ ಗುಡ್ಪು ತತ್ವ ಸಿದ್ಧಾಂತಕ್ಕೂ ದಾಲ ನಮ್ಮಂದು ಇಜ್ಜಿ ಅಜ್ಜ ದಾನೇನು ಮಂಡ ಮತ್ತ ಜವನಿ ಸೇರ ಒಂದು ಇಪ್ಪಡಕ ಒಂಜಿ ಜವನಿ ಮಂಡಿ ಒರಿ ಒಂಜಿ ಬಾರಿ ಹುಷಾರುಲೇನ ಅಡ್ಡ ಪಾತೆರುವೆ ಬಾರಿ ಬೇಲೆ ದಯಗೆ ಒಂಜಿ ಸೇರ್ಸಾವನ್ಕ ಆಂಡ್ ಆಶ್ರಯ ಕೊರ್ಡು ಸತ್ಯವನ್ಪೆ ಆತೆ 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 ಬುಕ್ಕ ಏಪಲ್ಲ ನಮನಿ ಇಪ್ಪೇರಾಪಡಿ ಇತ ಈ ಸರ್ತಿ ಅನ್ನ ಅಧ್ಯಕ್ಷ ನಾನು 500 ಸಗರಿನ ಬುಕ್ಕೋರಿ ಅಧ್ಯಕ್ಷ ತಂಚತ್ತು ಗೆಂದೊಂದು ಪೋಣಕ ಎಂಕಲ್ನ ಪದವಿ ಮಿತ್ತು ಪೋಣಕ ಆ ಪದವಿ ಬುಕ್ಕೋರಿ ಅತ್ತ ಇತ ಕಾರ್ಯಕರ್ತೆ ಆಯ್ನಿ ಅಂತುಲಿ ಕಾರ್ಯದರ್ಶಿ ಆಯ್ನಿ ಕಾರ್ಯದರ್ಶಿ ಸಂಘಟನಾ ಕಾರ್ಯದರ್ಶಿ ಆಯ್ನಿ ಸಂಘಟನಾ ಕಾರ್ಯದರ್ಶಿ ಸಂಚಾಲಕ ಆಯ್ನಿ ಸಂಚಾಲಕರದು ಕೈತ ಅಧ್ಯಕ್ಷ ಐದು ನಡುಟು ಉಪಾಧ್ಯಕ್ಷ ಅಂಚಿಂಜಿ ಮತ್ತೆ ಕೆಲವು ಎಂಕ್ಲ ಎಂಕ್ಲ ಒಂದು ಜವಾಬ್ದಾರಿ ಅವ್ರು ಬೋದು ಪನ್ಪುಲ್ಲ ఏ పని వచ్చింది ಎನ್ನ ಬಗ್ಗೆ ದಾಲ ಬಾತೇರಲ್ಲ ಅದ ಒಂಜಿ ಪಕ್ಷ ಮಂಡಾಯ್ತು ಮಾತ ಅಂಚ ಬೊಕ್ಕ ಕೆಲವು ಅಪಪ್ರಚಾರ ಮಂಚನಿ ಯಾನ್ ಏತ್ ಸರ್ತಿ ಮೂಜಿ ಮೂಜಿ ಸರ್ತಿಲ ಕಾರ್ಯದರ್ಶಿ ಆದ ಬೆಂತಿಜ ಹೌದಾಯಿ ನಂಕು ನಮ್ಮ ಕೊರ್ನ ಜವಾಬ್ದಾರಿನ ನಿರ್ವಹಣೆ ಮಾಡ್ಬಿಡು ಅಂಚ ತಿತ್ತೆ ಅಧ್ಯಕ್ಷ ನಾನೈತೆ ಒಂದು ನನ್ನದ ಚುನಾವಣೆ ಹೆಚ್ಚಿನ ಅಂಶ ಅಭ್ಯರ್ಥಿ ಅಂಚ ಅಂಚ ಬರೆತನ ಬರೆತನಂದತ್ತು ಮತ್ತೆ ಹಿರಿಯಕ್ಲ ಪಂತನೇನು ನಮ್ಮ ದಯವಂಡ ಎಂಕ್ಲ ತತ್ವ ಸಿದ್ಧಾಂತ ರಾಜಿ ಜಾತಿ ಅವು ಹಿರಿಯಕ್ಲ ಮಾರ್ಗದರ್ಶನ ಅಂಚ ಬೊಕ ಎಂಕ್ಲೇನು ಜಾತಿ ಭೇದ ಅಜ್ಜಿ ಧರ್ಮ ಭೇದ ಅಜ್ಜಿ ಎಂಕ್ಲೆ ಕಾರ್ಯಕರ್ತೆ ಪ್ರಾಮಾಣಿಕವಾದ ಬೇನುಂಟು ಜನಸೇವೆಯೇ ಜನಾರ್ದನನ ಸೇವೆ ಇದು ಪಕ್ಷದ ಮೂಲ ಸಿದ್ಧಾಂತ ಅಂಚ ಎಲ್ಲಿ ದೂರು ಬೈದ್ರು ಮಾರ್ಯಾರೆ ಎಂಕ ಅಧ್ಯಕ್ಷ ಆಯಿ ಬುಕ್ಕ ಈತ್ ನಡೊಂಜಿ ನೆಮ್ಮದಿ ಇತ್ತು ಇನಿಡ್ದು ಕೊಂಚೂರು ಬಂಜಿ ಅಡಿಮೇಲೆ ಆರೆ ಶುರು ಆತನು ಆ ಕೋಡೆದಾಲ ಸಮಗಟ್ಟು ತಿಂತಿಜನ ತಿಂದಿನ ಬಂಜಿ ಅಡಿ ಮೇಲೆ ಆತನತ್ತು ತಿಂದಿನ ಶಂಖವಸನ ತಿಂದಿಲ್ಲ ದಾಲಾಪುಜಿ ದಾಲಾಪುಜಿ ಓಡೆ ಮುಟ್ಟ ದಾ ತಿಂದಿನ ದಾಲಾಪುಜಿ ಮಂಡ ತೋರಲಾಪುಜಿ ಅನ್ನು ಏತು ತಿಂದಿಲ್ಲ ದಾಲಾಪುಜಿ ಇಂದ ಒತ್ತಿ ಎಂಗ್ಲ ಕಾರ್ಯಕರ್ತರನ್ನೆಲ್ಲ ಒಂಚೂರು ಭಿನ್ನಾಭಿಪ್ರಾಯ ಶುರುವಾತು ಅವಣ್ಣ ಮೂಲ ಕಾರ್ಯಕರ್ತರನ್ನ ಬಾರಿ ನಿಷ್ಠಾವಂತ ವಿಷಯ ಗೊತ್ತಾಂಡ ವಿಷಯ ಗೊತ್ತಾಂಡು ಇಂಚು ಬರಿ ಬತ್ತೇತ ಒಂಚೂರು ಅಧಿಕಾರ ಸಂಘ ಅಲ್ತಿ ಒಂಚೂರು ಅಂಚಿಂಚಿ ಪೂರ ಪತ್ತಾದ ಬರ್ತೆಗೆ ಅವೆಂಗ್ಲ ಮೂಲ ಕಾರ್ಯಕರ್ತರು ಚೂರು ಬೇರೆ ಕಾಕಾಜಿ ಪತ್ತ ವರ್ಷ ಬುಕ್ಕ ಅವಳು ಪ್ರಚಾರದ ಕಾಕಾಜಿ ಪ್ರಚಾರದ ಕಾಕಾಜಿ ಪತ್ತಾದನೆ ಅತ್ತ ಬೇರೆ ಕಾರ್ಯಕರ್ತರನ್ನಲ್ಲ ಎಂಕ್ಲ ಕೆಲವು ಪದವಿ ಹಿಡಿತಾಂಗ್ಲಲ್ಲ ಪತ್ತಾದ ವಾಡ್ನೆ ಪತ್ತಾದ ಬಾಡುನೆ ಒರೇನು ಒರೇನು ತಿಕ್ಕಾದ ವಾಡ್ನೆ ಬುಕ್ಕ ಅವು ಎಂಕ್ಲೆಟ್ ಕರಿಸರ್ತಿದ ಒಂಜಿ ಗೌರವ ಅಧ್ಯಕ್ಷ ಚೂರು ಬೇತೆಗೆ ನಿಡ್ತೆಗೆ ಅಂದ್ ಬೊಕ್ಕ ಕಾರ್ಯಕರ್ತರು ಅಂತೆಗೆ ದಾಯ ಅಧ್ಯಕ್ಷ ಬಂಡಿ ನಮ್ಮ ದಾಯಿಗೆ ನೋಡು ನಂಕ್ಲ ಒಂಜಿ ಪದವಿ ತಿಕ್ಕೋಡು ಅಂಚ ಮರ ಒಂಜಿ ಚೂರು ಎಂಕ್ಲ ಪದ ಅವು ಬುಕ್ಕ ಈರೆಗೆ ಈ ವರದಿಗಾರನಗಳಿಗೆ ತಿಕ್ಕು ಏರು ಬೇಲೆ ಸೇರೆ ಅವ್ಯತ್ತಿ ಓ ದೇವೇರೆ ಒಂಜಿ ಸುದ್ದಿದಾಗಲ ಒಂಜಿ ಅಪಗ ಅಪಗ ಇಂಕ ಬಂದು ಲೆಪ್ಪೋಲೆ ಹೌದಾ ನಿಖಿಲ ಪಕ್ಷದ ಆಂತರಿಕ ಕಲಹಕ್ಕೆ ದಾದ ಅಂದು ಅಂಚ ಜನಸೇವಾ ಪಕ್ಷದಲ್ಲಿ ಭಾರಿ ಬಿರುಗಾಳಿ ಇತ್ತೀಚಿನ 2 ದಿನಗಳಿಂದ ಭಾರಿ ಸುದ್ದಿಯಲ್ಲಿ ಜನಸೇವಾ ಪಕ್ಷ ಅಧ್ಯಕ್ಷರ ಎಂಚಿನ ಹಾತೊಂದುಲ್ಲ ಜನಕುಲ ಮಾತ ಲೆತ್ತದ ಪಂತ ಬರ್ಪ ಅಣ್ಣ ಎಂಚಲ್ಲ ಬಾರಿ ಬಾರಿ ಚುರುಕುದ ಒಂಜಿ ಕಾರ್ಯಕರ್ತೆ ಬಾರಿ ಬಾರಿ ಖುಷಿ ಆಂಡ್ ಬೇಡ ಬಾರಿ ಮೇಲೆ ಬಾರಿ ಖುಷಿ ತೂದಿಪ ಬಾಯ್ ತೂ ಅಂದೆ ಅಂದೆ ಪ್ರಚಾರದ ವ್ಯಕ್ತಿ ಆಯನ ಎಂಕ್ಲ ಬಾವುಟ ಕೊಡ್ದು ಸಾಲು ಪಾರ್ದು ಪಕ್ಷಕ್ಕೆ ದೇತೊಂದು ಎಂಕ್ಲ ಒಂಜಿ ಸುದ್ದಿ ಬರವಲ್ತಿತ್ತ ನೀ ಪಕ್ಷಕ್ಕೆ ಸೇರ್ಪಡೆ ನೀನು ಬಾರಿ ಖುಷಿ ಆಂಡ್ ಬೇಡ ಏತು ಜವನಿರ್ಲಿ ನಮ್ಮ ನಿನ್ನ ಕೊಡಿರ್ದು ಎನ್ನ ಕೊಟ್ಟಿರ್ದು ಸಾಧಾರಣ ನೋಡ್ಲಿ 700 ಜನ ಅಂದ ಬೇಜಾರಾದ ಬೇರೆ ಅಲ್ಲಿ ನಮ್ಮ ಒಂಜಿ ಪಕ್ಷ ಅಂದ್ ಬಂಡಿ ಬೊಕ್ಕ ನಮ್ಮ ಮಾತ ಒಂಜಿ ಒಗ್ಗಟ್ಟು ಬೇಲೆ ಮಲ್ತಂಡ ಬಾರಿ ಎಡ್ಡೆ ದಾನಲ್ಪ ಬೇಲೆ ಮಲ್ತುಜಿ ಬಂದೇರಿಲ್ಲ ಇಜ್ಜಿ ಬೇಲೆ ಮಲ್ತುಜಿ ಅಂದತ್ತೆ ಬೊಕ್ಕ ಬೇಲೆ ಮಲ್ತುಜಿ ಅಂಡೀರು ಸೀದೆ ಎನ್ನನೆಲೆತ್ತದು ಒಗ್ಗಟ್ಟು ಬೇಲೆ ಮಲ್ಪೊಡು ಒಗ್ಗಟ್ಟು ಒಂಚೂರು ನಮ್ಮೊಲ ಒಂಚೂರು ಕಾರ್ಯಕರ್ತರಿಗೆ ಬೇಜಾರಾತದೆ ಕೆಲವು ಜವನಿಯರಿಗೆ ನಿಂದ ಆತ ಬೇಜಾರು ಮೂರನೇ ಆಯನ ಊರಿನ ನಮ್ಮೇರು ತೀರ್ಬೋಯ್ನ ಐಟು ಮಸ್ತ್ ಬೇಜಾರು ಇಡುತ್ತೀರ ಆಯನ ಇಲ್ಲದಕ್ಲು ಮಾತ ಅಮ್ಮೇರು ತೀರ್ಬೋಯ್ನ ಈ ಸೈಡ್ ಅತ್ತಣ್ಣ ಕಾರ್ಯಕರ್ತ ನಿನ್ನ ವಿಸೈಡ್ ಒಂಚೂರು ಬೇಜಾರಾತನಿಗೆ ಎನ್ನ ವಿಸೈಡ್ ಬೇಜಾರು ನಾನು ತೀರ್ವತೇನ ತೀರ್ವತನ ಬೊಕ್ಕ ಒಂಚೂರು ಅಂಚಿಂಚಿ ಮಾತ ಮಲ್ಪೋಗೆ ಅಂಚಿಂಚಿ ಬುಕ್ಕ ಮಲ್ಪಂದೆ ಮುಲ್ಪ ಮಾತ ಎಂಚಿನೆ ಯಾನ್ ವರ ಇಡಿ ಬರ್ಪೆ ಬಣ್ಣಗ ಈರು ಪೂಜಾರಿ ಈರು ಆಡಿ ಅಡಿ ಪೋದುಪ್ಪಾರು ಮಾತ ಅಲ್ಪ ಅಲ್ಪ ಇಡಿ ಧೂಳು ಈತು ದಪ್ಪಪ್ಪುಂಡು ಬುಕ್ಕ ಕುಳ್ಳುನೆ ಮಾತ ಅಂಚಿಂಚಿ ಮಲ್ತ ಬುಕ್ಕ ಒಚ್ಚಾದ ಕಡಪುಂಡು ಒಚ್ಚುನಾರು ಬರ್ಪೆರತ ಅರ್ಧ ಒಚ್ಚಾರ ಬಂಡದ ಅಂಚಿನ ಮಲ್ತ ಕಡಪುಂಡು ಅವು ಅಂಚಿಂಚತ್ತು ಎಂಚೂರು ಕಾರ್ಯಕರ್ತ ನಮ್ಮ ತಂಬ್ಯಾನೆ ನಾಡ ಬನ್ಪುಣು ಆಯನೆ ನಿಂಬ್ಯಾಡ ಬನ್ಪುಣು ಮತ ಮಲ್ತಾಗೆ ಆಯ್ತು ನಾವು ಮುರಾಣಿ ಬಂಡಿ ಇದ್ದೇರತ ಮುರಾಣಿ ಬಂಡೇರತ ನಿಕ್ಲು ಮತ ಅಂಚಿಂಚಿ ಒಂಜಿ ಎಲ್ಲೆಲ್ಲಿ ಸಮಿತಿ ಮತ ಮಲ್ತಾರತ ಮಲ್ತಪುನ ಆ ಸಮಿತಿ ದಕ್ಲ ಎಂಚಿನ ಮಲ್ತೇರ ಬಂಡದು ಈ ಸಮಿತಿ ದಕ್ಲ ಪನೋಡು ಅಪಗ ಮುಕ್ಕುಲ್ ಲೈನ್ ಮಲ್ಪೇರಿ ಮುಕ್ಕುಲ್ ಮಲ್ತಿನ ನಕ್ಕಲ್ದ ಪನೋಡು ಆ ಪಂತೆ ಒತ್ತು ಮಾರೆ ಎಣ್ಣ ಬಗ್ಗೆ ಒಂಚೂರು ಪಿರವಡ್ದು ಪನ್ಪಾಗೆ ಈರ್ನ ಬಗ್ಗೆ ಪಿರವಡ್ದು ಪನ್ಪರೆ ನಂದು ಇದಾಯ್ತ ನಿತ್ತಿನ ಪನ್ಪೆ ಬೊಕ ಪಿರವಡು ಈರ್ನ ಬನ್ನಿರ್ದ ಆಯ್ತು ಸಾರ್ ನೆಲ್ತಲೆ ಕೊಂಡು ಬೂರ್ನ ಸೋಡ್ಲೆ ಹೇ ಕವ್ವತ್ತು ಭಯಂಕರ ಚುರುಕಾಡಿದ್ವಿ ಬಂಗಾಪಣಿ ಅವತ್ತ ಈ ಅಂತೂ ದೂರ ಒಂದು ಮಾತ ಬರೋದಿಲ್ಲಾಗೆ ದೂರ ಹೊಡೆದು ಬಂಡ ಕಂಡಾಟೆ ದೂರ ಎಣ್ಣ ಬುಡತಿ ಇಲ್ಲಿ ಕಂಡಾಟೆ ದೂರ ಆತಿ ದೂರ ಹೊಡೆದೆ ಬರ್ಪುಣಿ ಎಂಕ್ ಅಸಲಾಪ್ ಯಾಂಡಲ ಬರ್ಪುಣಿ ಅನ್ ಪಕ್ಷೋಡು ಉಳ್ಳೆ ತಬಕ ಪುಣ್ಯಾತ್ಮ ದೂರೊಂದು ದೂರೊಂದು ನೆರೊಂದು ಮಾತ ಉಳ್ಳಗೆ ನೆರಂದೆ ಬೊಕ್ಕ ನೆರಂದೆ ಆನೆ ಇರಡ ಕೆರ್ತವಾರು ಒಂಜಿ ಬೇಲೆ ಒಂಜಿ ಮಲ್ಪುಜಾ ಬೊಕ್ಕ ಮಧ್ಯಾಹ್ನ ಹೊಟ್ಟೆತ್ತನ್ಲ ಅಪ್ಪಗ ಲಕ್ಕದ ಬುಡತಿಗೂ ಸರಿ ತಿಂದ್ಲಾಕೊಂಡ್ ಪೋಪುಣಿ ಬೊಕ್ಕ ಮುಳು ಬೇಲೆ ಜನತಿ ಬೊಕ್ಕ ಎಂಕ್ಲೆ ಏರಿ ಏರಿ ಬತ್ತದು ದಾನೆ ಮಾತ ಬೊಕ್ಕ ಬುಡತಿಗೂ ಸರಿ ಜನ ಪೋಯಿನಗಲು ಪೋಯೇರು ಈ ದಾಯ ಆಗಲ್ಲ ಸುದ್ದಿ ವಾತೇರು ಏರ್ನ ಸುದ್ದಿ ವಾತೇರು ಬೊಕ್ಕ ಪೋಯಿನಗಲ ಬೊಕ್ಕ ಅಂಚ ಪೋಯೆ ಎಂಬಿ ಇಂಚ ಪೋಯೆ ಅಧ್ಯಕ್ಷರಿಲ್ಲ ಕೇಂಜೇರಿ ಅಧ್ಯಕ್ಷರು ಕೇನು ಬಂಡೆ ಈರೆಗೆ ಅಧ್ಯಕ್ಷರು ಕೇನು ಜೇರು ಬಣ್ಣತ್ತು ಅಧ್ಯಕ್ಷರಿಗೆ ಕೇನುಜಿ ಆಪೆದ ಬುಡಿಟ್ಟು ಉಂತುದು ಪಾತೇರ್ನ ಎಡತ ಬುಡಿಟ್ಟು ಬಲತ ಬುಡಿಟ್ಟು ಉಂತು ಪಾತೇರ್ಲಿ ಮುರಣ್ಣೆರಡು ಬಂಡೆ ಬೊಕ್ಕ ಅಧ್ಯಕ್ಷರಿಗೆ ಕೇನು ಜೇರು ಎರಡು ಅಂತೆ ಕೇನುಜಿ ನತ್ತು ಮಾರೆ ಅರ್ಧ ಕೇನು ಜೇರು ಅನ್ಪಾಗೆ ಏನ್ ಕೇನುಜಿ ಬಣ್ಣೇನಂದು ಅಂಬೆ ಒಂಜಿ ಸತ್ಯ ಅಂತ ತುಲ ಎಂಕಲ್ ನಾವು ಸುರೂರ್ದಿತ್ತ ಆಯ್ತಾ ಒಂಜಿ ಏಳೆಲ್ಮ ಜನಲ್ ಇರ್ತ ಜನಸೇವಾ ಜನಸೇವಾ ಪಕ್ಷ ಮುಳು ಜಾಸೇಪ ನಮ್ಮವು ಮೂಲ ಕಾರ್ಯಕರ್ತರನ್ನ ಈ ಬಣ್ಣಗಳ ಆಕ್ಷೇಪದ ಲಜ್ಜಂಡ್ ಅಂಡ್ ಈ ಬತ್ತಿ ಬಗ್ಗೆ ಇಂಚ ಮಾಡ್ತಾರೆ ವಸ್ತು ಅಂತ ಆಕ್ಷೇಪ ಉಂಡು ಎಂಕಿತ ಸುಮಾರು ಜನ ದೂರು ಕೊಡ್ತೀರಿ ಎಂಕ್ಲಿತ್ತ ಓಡೆ ಮುಟ್ಟ ಒಂಜಿ ತೀರ್ಮಾನ ಮಾಡ್ತೇನೆ ಮತ್ತ ಮಿತ್ತದಾಗ್ಲಿ ಇಬ್ಬರ ಕಡಪುಡಿಯೆ ಅಂಚ ಅಗಲ್ ದಾದ ಅನ್ಪಿರಂಡ ಹೊರ ಲೆತ್ತದ ಪಲ್ಲೆ ಕೇಂದ್ರ ಜನ ಪಕ್ಷ ಉಚ್ಚಾಟನೆ ಮಲ್ಪುಳೆ ಮಲ್ಲಾದಿಗೆ ಪಕ್ಷ ನಿಕ್ಲ ಪಕ್ಷಗೂ ಸೂದಿನ ನಿಕ್ಲ ಗೊತ್ತ ಎಂಜಿನ ಜನ ಸೇಪ ನಿಕ್ಲ ಪಕ್ಷೋಡು ಜನ ಸೇಪ ಜಾಸೇಪ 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 ಜನಸೇವಾ ಪಕ್ಷ ಪಕ್ಷ ಏರೆ ಬೋಡಿಯೇ ಏರೆ ಬೋಡಿಯೇ ಪಕ್ಷ ಏರೆ ಬೋಡು ಏರೆ ಬೋಡು ಕಾರ್ಯಕರ್ತ ಇರ್ತನ ನಿಕ್ಲನ ಪಕ್ಷ ಕಾರ್ಯಕರ್ತ ಇರ್ತೀನಿ ಈ ವೈದ್ಯ ವೈದ್ಯ ಎಂಜಿನ ಈಟು ತಗೊಳ್ಗು ನಿನ್ನ ಪಕ್ಷನ ನಿನ್ನ ಕಾರ್ಯಕರ್ತರ ಜೀವಾಳ ವರ ಪಾಲೆ ಜೀವಾಳ ಜೀವಾಳ ನಿಕ್ಲನ ಪಕ್ಷ ಪಕ್ಷ ಎಂಕ ಸಾವಿರ ಉಂಡು ಸಾವಿರ ಪಕ್ಷ ಉಂಡು ಸಾವಿರ ಪಕ್ಷ ಗೊತ್ತಾರತಿ ಹೇಳಿಕೆ ಬರೆದು ಕೊರ್ದು ನಿಕ್ಲನೊಟ್ಟಿಗೆ ಬರೋಡು ಎಂಕ ಅಗತ್ಯ ಅದ್ದಿ ಬೊಕ ಹೇಳಿಕೆ ಕೊರಂದ್ರೆ ಎನ್ನ ಮಾಮೂನ ಮಗನ ಮದಿಮೆಗೆ ಪೋತು ಜಾನು ನನ್ನ ಹೇಳಿಕೆ ಕೊರದು ನಿಕ್ಲನೊಟ್ಟಿಗೆ ಬರ ಮರಲ ಎಂಕ್ ಉಚ್ಚಾಟನೆ ಮಲ್ಪನೆ ಅಂತೀನಿ ಯಾನೇ ರಾಜೀನಾಮೆ ಕೊರ್ತೆ ನಿನ್ನ ಪಕ್ಷ ಹೊಡ್ತು ಯಾನ್ ಪೋಂದುಲ್ಲೆ ಉಚ್ಚಾಟನೆ ಪೇರು ಏರಿಯ ನಿಕ್ಲಿ ಉಚ್ಚಾಟನೆ ಪೇರು ಎಂಚಿನ ನಿಕ್ಲು ನಾವು ಮರ್ಯಾದೆ ಪಕ್ಷ ವಾ ಮರ್ಯಾದೆ ಎಂಚಿನ ಅಂದು ಎಂಚಿನ ಮರ್ಯಾದೆ ಪಣ್ಣ ಎಂಜಿನ ಮಲ್ತಾರ ನಿಕ್ಲಿ ಅಧಿಕಾರ ಈತೋರ್ ಸೊಡ್ಲ ಅಧಿಕಾರ ಉಪ್ಪುನಗ ನಿಕ್ಲದ ಆಯ್ತಾ ಮಣ್ಣಿಂದ ಓಲು ಮಾರ್ಗ ದಾಲ ಸಂಕ ಮಲ್ತನತ್ತು ನಿಕ್ಲ ಅಲ್ಪ ಮಾರ್ಗ ಹೋಗ್ಬೋದು ಆಗ ಗಾಡಿ ಹಿಡ್ದಿದ್ದೆತ್ತನ ಮಡ್ಡಿ ಎಣ್ಣೆನ ಹಾಕುದೇನೆ ಒಂತ ಕಪ್ಪು ತೋಜಾಡು ಜಲ್ಲಿ ಜನ ಬಾಡಿಕೆ ಜಲ್ಲಿ ವರ ಜಲ್ಲಿ ಬಾಡ್ನತ್ತು ನಿಕ್ಲವರ ಕುಲ್ಲಲೆ ನಿಕ್ಲಿ ಜಲ್ಲಿ ಬಾಡ್ನು ನಿಕ್ಲ ಪಕ್ಷದಾರ ಮುರನೇರು ತೀರ್ಪೋಯ್ನಾರಿಗೆ ಪೂತ ಜಲ್ಲಿ ಬಾಡ್ತು ಜಾರು ನಿಕ್ಲನ ಮಾರ್ಗೋ ಜಲ್ಲಿ ಬಾಡ್ನು ಮಾರ್ಗೋ ಜಲ್ಲಿ ಬಾಡ್ನತ್ತ ಆಯ್ತಾ ಜಲ್ಲಿನ ನಿಂಗುನ್ನು ನಿಕ್ಲಿ ದುಡ್ಡುನು ಮಾತ ನಮ್ಮ ಪಕ್ಷದ ಬಗ್ಗೆ ನಮ್ಮ ಪಕ್ಷ ಏರ್ನೆ ಯಾ ಬುಡ್ದಾಂಡಿ ಏನನ್ನ ಉಚ್ಚಾಟನೆ ಹೇಳ್ತಿಕ್ಕ ನಿನ್ನೆ ಸಾವಿರ ಪಕ್ಷ ಆಯ್ ಅಧ್ಯಕ್ಷ ಅಧ್ಯಕ್ಷ ಕೊಂಬುಂಡೆ ಅಧ್ಯಕ್ಷ ಈ ಪಕ್ಷಕ್ಕೆ ಅಧ್ಯಕ್ಷ ಎಣ್ಣೆ ಇಲ್ಲಡೆ ಏನ್ ಅಧ್ಯಕ್ಷ ಬುಕ್ಕ ಎಂಕ ಎಣ್ಣ ಅಮ್ಮೆ ಅಧ್ಯಕ್ಷ ಎಂಕ ಈ ಅಧ್ಯಕ್ಷ ಎತ್ತು ಗೊತ್ತಾನತ್ತ ಬುಕ್ಕ ನಿನ್ನ ಪಕ್ಷ ಏರೇ ಬೋಡಿಯ ಏರೇ ಬೋಡು ಬುಕ್ಕ ಒಂಜಿ ಸರಿಗಟ್ಟು ತಿನ್ನೇರ ಅರಿ ಉಂಡಯ ಉಂಡ ಇಲ್ಲು ಗಟ್ಟು ನಕ್ಲು ಏತ ನರಕಾರ ಒಂಜಿ ಕಲ್ಲು ಉಂಡಯ ಒಂಜಿ ಒಂಜಿ ಪೊಯ್ಯಿ ಉಂಡಯ ಅರಿ ಕಡಪುಡ್ದು ಮಾರ ಏರಾಗ ಅರಿ ಕಡಪುಡ್ತೀನಿ ಅರಿ ಕಡಪುಡ್ತೀನಿ ನಿನ್ನ ರಡ್ನೆ ಬಿಡತೀನಿ ಇಲ್ಲಡಿ ಎಂಕಲ್ ಇಲ್ಲಡಿ ಅತ್ತ ಇಜ್ಜಿ ನಿನ್ನ ಅರಿ ಬೊಕ್ಕ ಏರನ್ ಸಭೆ ಏರನ್ ಸಭೆಲೆ ಪೌ ಏರನ್ನ ಬಾತೇರ್ ನಕ್ಲು ಉಳ್ಳಾರ ನಿಕ್ಲ ದೊಂಡೆ ಕಲ್ಲು ಇತ್ತಿಜಾ ಏರ್ ಬಾತೇರ್ ಬಾರು ಒಂಜಿ ಪೊಯ್ಯಿ ಉಂಡ ಪೊಯ್ಯಿ ಉಂಡ ಪೊಯ್ಯದ ಭಯಂಕರ ಜೋರ ಪೊಯ್ಯದ ಭಯಂಕರ ಆನೆ ಆರು ಬಣ್ಣಗ ಮಕಾರ ಮಲ್ತಾರ ನಿಕ್ಲ ಆರು ತುತ್ತ ಪೊಯ್ಯ ಅಂಡ ದಿಕ್ಕು ಎಂಕ್ಲಿಗೆ ಬೊಕ ಆನೆ ಮಕಾರ ಮಲ್ತಾರ ಊರು ಹಿಡ್ಕ ಮಕಾರ ತೆಲ್ತಾರ ತೆಲ್ತಾರ ಪೊಯ್ಯದ ಪಾಪ ಆರು ಇತ್ತು ತೆರನಿತ್ತೆ ಪೊಯ್ಯ ಖಂಡಿತ ತಿಕ್ಕುದು ಗೊತ್ತುಂಡ ಒಂಜಿ ಮೈದಲ್ಲ ಕಾಯ್ದದಲ್ಲ ಅತ್ತಿ ಕಾಯರ್ ಏರಿಯಾ ಕಾಯರ್ ಏರಿ ಯಾನ್ ನಿನ್ನ ಪಕ್ಷ ಬಿಡ್ತಾನು ನಾನೇ ಆಯ್ತೇನೆ ಕಾಯಿನೆ ಅಧ್ಯಕ್ಷ ಈ ಏರಿಕೆ ಅಧ್ಯಕ್ಷ ಅಧ್ಯಕ್ಷ ನಿನ್ನ ನಿನ್ನ ಸಂಸ್ಥೆ ಉಂಟು ನಿನ್ನ ಪಕ್ಷ ಉಂಡತ ನಿನ್ನ ಪಕ್ಷ ಮಿತ್ತು ಬರೆಪದಿಂದ ಬರೆದ ಏರು ಈಯೆ ಬರೆದು ಕೊರ್ತುನ ಎಂಚಿನೆ ಮುಕ್ಕುಲೆ ಒಂಜಿ ಮುಕ್ಕುಲೆ ಸಂಸ್ಥೆ ಅಧಿಕೃತ ದಾಲದ್ದಿ ಕಾಲುವೆ ಮೇನೆ ಅಧ್ಯಕ್ಷ ಬಂಡದ ದೃಢೀಕೃತ ದಾಲದ್ದಿ ಮೇನೆ ತಯಾರು ಮಾಡಿ ಮೇನೆ ಅಂಜಿ ಮಲ್ಪುನು ಎಣ್ಣ ನೆಂಜಿ ಒಕ್ಕೂಟ ಎಣ್ಣ ನೆಂಜಿ ಪಕ್ಷ ಎಣ್ಣ ನೆಂಜಿ ಸಂಸ್ಥೆ ಮೇನೆ ಅಧ್ಯಕ್ಷ ಯಾನೆ ಅಧ್ಯಕ್ಷ ಒಂಜಿ ಅಧ್ಯಕ್ಷ ಉಂಡು ವರ್ಷದವರು ಪಗಪೇರಿಜ ಆಜಿ ವರ್ಷ ಮೇನೆ ಅಧ್ಯಕ್ಷ ಈ ಬಂಡಿ ಒಟ್ಟಿಗೆ ಅಧ್ಯಕ್ಷ ಆಪುಂಡ ಎಂತ ಮಾರೆ ನಿಮಗೆ ಹಾಗಾದ್ರೆ ಯಾರು ಇಲ್ಲ ಪದಗ್ರಹಣ ಎಲ್ಲ ಇಲ್ಲ ನೀವೇ ಪಕ್ಷ ನೀವೇ ಅಧ್ಯಕ್ಷ ಮಾಡುದು ಎಂತ ನಿಮಗೇನಿಲ್ವಾ ಆಗ್ತದೆ ಆಗ್ತದೆ ಮುರಣಿರಂಜಿ ಗಲಾಟೆ ಅಂಡಿ ಅಪಕಾರಕ್ಕೇನು ಮಲ್ಲ ಅಧಿಕಾರಕ್ಕೇನು ನಿಮ್ಮದು ಪಕ್ಷ ಎಲ್ಲ ದೃಢೀಕೃತ ಅದಾಗ್ಲಿಲ್ಲ ಮತ್ತೆ ನೀವು ಅಧ್ಯಕ್ಷ ಯಾರು ನಿಮ್ಮನ್ನು ಮಾಡಿದ್ದು ನಾನೇ ಆದದ್ದು ಮತ್ತೆ ಆಗ್ತದೆ ಆಗ್ತದೆ ಯಾವಾಗ ಆಗ್ತದೆ ಪಕ್ಷ ನಿನ್ನ ಪಕ್ಷ ಜನಸೇವಾ ಪಕ್ಷ ಜನಸೇವಾ ಸಾವ್ ನಿನ್ನ ಸಾವ್ದ ಪಕ್ಷ ಸೇವ್ದ ಪಕ್ಷ ಮೋನೆ ಮೋನೆ ಕನ್ನಡ ತೂತಾನೆ ತೂತಾನೆ ತಾರಿ ವರ್ಂದದ ಕೊರಂಟನೆ ಆಡೆ ಜುಂಬು ದಕ್ಕನೆ ಕಾಡೆ ಕಣ್ಣು ಉಡ್ಪದಿಲ್ಲ ತೋತಾಪುರಿ ಕುಕ್ಕುದಿಲ್ಲ ಉದ್ದ ಮೋನೆ ಅಯ್ಯೋ ಐಕೊಂಜಿ ಮೋನೆ ನಿನ್ನ ನಿನ್ನ ಮೋನೆ ಸುರು ಸರಿ ಉಂಡ ತಿಕ್ಕಂದನ ದ್ರಾಕ್ಷಿ ಕುದಿಕೆ ಬಂತನಿಗೆ ಪುಳಿ ನಿನ್ನ ಜನಸೇಪ ಪಕ್ಷ ನಿನ್ನ ಮೋನೆಗೆ ದಲ ಉಂಡ ತುಳಬೋದು ಜನಸೇವಾ ಪಕ್ಷ ಜಾಸೇಪ ಜಾಸೇಪ ನಿನ್ನ ಪಕ್ಷ ಪೋಯ ಈ ಪಕ್ಷ ಯಾನು ಜೂ ಹೊಡ್ತನ ನೀನು ಗೆದ್ದೇರೋಡೆ ಜೂ ಹೊಡ್ತೇನೆ ನೀನು ಸವಾಲು ತೂಕ ಈ ಸರ್ತಿ ಆನೆ ಉಂಟು ತೂಕ ತಾಗಂಡಿ ತಾಗಂಡಿ ತಾಗಂಡು ತೂಕ ತೂಕ ಈ ಉಂಟು ಈ ಉಂಟುನ ನೀನು ಕುಲ್ಲ ಆಂಡ ನಿಕ್ಕ ಈ ಪಕ್ಷ ಹೊಡಿತನ ಮರ್ಯಾದೆ ಬೇತ ಪಕ್ಷದ ಕೊರ್ಪೆರದು ತೂಕ ನೀನು ತರೆಟ್ಟು ತುಂಬುದು ಮೆರವಣಿಗೆ ಬರ್ತನೆ ಪೋಯ ಮೆರವಣಿಗೆ ಅತ್ತ ತರೆಟ್ಟು ಮೆರವಣಿಗೆ ಅಂತ ಲಾಗಿದ್ದು ತುಮ್ಕೊ ಡಿಬ್ಬ ಅಂದು ಗೊತ್ತಾನತ ಆಪೆದ ಮೇಟ್ ಕಣ್ಣು ಪಾತೆರ್ ನೆಟ್ಟು ಹುಷಾರುಳ್ಳೆ ಪಾತೆರ್ ನೆಟ್ಟು ಹುಷಾರುಳ್ಳೆ ಅತ್ಯ ಈ ನಿಂದ ಪಾನ್ಪುಣ ಪಾತೆರ ನೆನಪುದಿಲ್ಲ ಈ ಸರ್ತಿ ಈ ಸೋತುದು ಬರ್ತದೆ ಎನ್ನ ಇಲ್ಲ ಬಾಕಿ ನಪೇಲೋಡು ನಿನ್ನ ಮಾಧ್ಯಮ ಪ್ರತಿನಿಧಿತ್ಲದಕ್ಕೆ ಸದಸ್ಯತ ನೋಡ್ತಲದಕ್ಕೆ ಪಕ್ಷ ಉಚ್ಚಾಟನೆ ಮಾಧ್ಯಮ ಪ್ರತಿನಿಧಿ ಉಚ್ಚಾಟನೆ ಈ ಬರ್ರ ತುಂಬಿದ್ದಾನವೇ ಈ ಬರ್ರ ತುಂಬ ಐದನೇ ಅಧ್ಯಕ್ಷತೆ ನಿನ್ನ ಪಕ್ಷ ಬರ ನಿನ್ನ ಪಕ್ಷ ಸಾವಿರ ಸಾವಿರ ಕಾರ್ಯಕರ್ತರು ಸಾವಿರ ಸಾವಿರ ಕಾರ್ಯಕರ್ತರು ಮಾತ್ರ ಸಾವಿರ ಕಾರ್ಯಕರ್ತರಲ್ಲಿ ತಗೋದು ಯಾನು ಪಸತ್ತು ಪಕ್ಷ ಮಲ್ಪೆ ತೋಪೆ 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 ವಲಸೆ ಪಾಪ ವಲಸೆ ಬರ್ಬಾರ ಬರ್ಬಾರ ಕುಂಟಾಗಿ ಕುಂಟಾಗಿ ಮತ್ತೆ ಬತ್ತೊಂದಲ್ಲಿ ವಲಸೆ ಧಾರವಾಡ ಓಪಣೆ ಈ ಪಯ ಬಾಳೆ ಮೇ ಬಾಳೆಪ್ಪನಗ ಮೇನ ಬೀದಿನ ಜೋಕುಲ್ನ ಮಂಡೆ ನಿಂಚ ಪೂಜಿದನ ಉರುಂಟಾಪನತಿ ಮೇನ ಮಂಡೆ ಉದ್ದ ಆತು ನಿಂಚ ಉದ್ದ ಎಣ್ಣೆ ಹೋಯ್ತದ್ರಿ ದೆತ್ತ ಬಂದದಲೆ ಹೋಯ್ತ ಬಂದ ಪರೋಟದ I ಮಾನಸಿಕ ಇದಲ್ಲ ಬರ್ಬಾರ ಮತ್ತು ಮಂಡೇನೆ ಅಲ್ಲ ಒಂಜಿ ಏತ್ ಕಾರ್ಯಕರ್ತರು ಪಾಪ ಮೇನ ಬಗ್ಗೆ ದೂರು ಒಂಜಾರ ಅಡ್ಡ ಆಯ್ತು ಅಧ್ಯಕ್ಷರೇ ನಿಂಚ ಪಾತ್ರ ಮುಕ್ಕೊಂಜಿ ಕಾರ್ಯಕರ್ತರ ಬಿಡುವೇನೆ ಅತ್ತ ಅಂಜಿ ಯಾನ ಧ್ವಜ ಗುತ್ತಿಯಾರೆ ಸಬ್ಬಾಲ್ ಕೊಣತೀರಿ ಎನ್ನ ಸಬ್ಬಾಳಿಯ ನಿನ್ನ ಸಬ್ಬಾಳು ಇಂಚಪ್ಪನ ಎನ್ನ ಸಬ್ಬಾಳು ಎನ್ನ ಯಾನ್ ಕೊಣತನ ಸಬ್ಬಾಳು ಮೋನಪ್ಪನ ಮೋನಪ್ಪನ ಸಬ್ಬಾಳು ಕೊಡುಗೆ ಕೊಡುಗೆ ಯಾನ್ ಕೇಂದಿನ ಮೋನಪ್ಪಡ ಮೋನಪ್ಪ ಎಂಕ ಐನೂರು ಕೊರ್ರಂಡು ಕರಿನೋರ್ಸದ ಮೋನಪ್ಪಡ ದೇತನಿ ಸಬ್ಬಲ್ಡೆ ಮಂಡೆ ಇದೆಯೋ ಗೊತ್ತುಂಡ ಸಬ್ಬಲ್ ಒಲ್ಪದೊಂದು ಒಲ್ಪದ ಸಬ್ಬಾಲು ಮೋನಪ್ಪನ ಓಲು ಪುಣೆಲು ನಮ್ಮಲ್ಪ ಪಕ್ಷದ ಎತ್ತಿನ ಜಾಗೋಲು ಪಕ್ಷದ ಮೂಜಿನ ಕೋಣೆ ಹಿಡಿತಾವು ಅಂದ ಯಾನ್ ಇತ್ತ ಮಂಡೆಗೆ ಹಾಕದ ಕೆರಿಯನ್ನಾಂಡ ಅಂದಕ್ಕಿತ್ತ ದೂರ ಓಡಿ ಅರ್ಪಣ ಸುರುಕು ಪಕ್ಷದ ಗೊತ್ತನ್ನ ಹಾ ಜಾಗ್ರತೆ ಉದ್ದದ ಬೊಂಬೆದ ಮೋನೆ ಹೋಯ್ತದೆ ಪೂರ್ತಿ ಲೋಕಲ್ ಮಾರ್ರೆ ಪಕ್ಷದ ಆಂತರಿಕ ಕಲಹ ಅಲ್ಲವು ಪಕ್ಷದಲ್ಲಿ ಅಧ್ಯಕ್ಷನ ಕಗ್ಗೊಲೆ ಅಂತ ಬರ್ತಾರೆ ಅವಳ ಕಾರ್ಯಕರ್ತನಿಂದಲೇ ಅಧ್ಯಕ್ಷನ ಕೊಲೆ ಅಂತ ಬರ್ತಾರೆ ಐನು ಬುಕ್ಕ ಇಜ್ಜನ್ನ ಕೆಬಿ ಕಾಯಿ ಕಾರು ಪೂರ ಪುಟ್ಟುಡವು ಮಂಡಿನ ಎಲ್ಲೊಂಜಿ ಪಕ್ಷದ ತುರ್ತು ಸಭೆಲೆ ಪೂಡ ಒಂಜಿ ಮಾಧ್ಯಮ ಪ್ರತಿನಿಧಿ ಇನ್ನೊಬ್ಬ ಕಾರ್ತಿಕ ಎಲ್ಲೆಂದು ಕೈ ಮಾಧ್ಯಮ ಪ್ರತಿನಿಧಿ ಎಲ್ಲ ಒಂದು ಹೇಳಿಕೆ ಬರೋಡು ತುರ್ತು ಸಭೆ ಕರೆಯಲಾಗಿದೆ ಅವ ನಾನೇ ಎನ್ನೊಂಚೂರು ಹೆಚ್ಚಾಂಡ ಈ ಸರ್ತಿ ದಿಕ್ಕಿ ಗೊತ್ತಾಂಡಪ್ಪ ಅಂದು ಬೇರೆ ದಾನೆ ಓಳು ಬೇಲೆ ಓಳು ಬೇಲೆ ಹೋಳು ಬೇಲೆ ಸಾವು ಇಲ್ಲಲಿ ಬೇಲೆ ಸತ್ಯ ಬೇಲೆ ಎತ್ತಿ ಪುರುಸೊತ್ತಲು ಜಂಚಾತು ನಿನ್ನ ಸ್ಥಿತಿ ಅಂದಿ ಅದೇ ಗೊತ್ತಿಲ್ಲ ನಾನು ಜಾತ ಕೊರೆ ಇರ್ತಲ್ಲ ಓದು ಪಂಡಾವ ಅಂದು ಉಂಡ ಓಲ್ಲ ಗಡಿ ಪೂಜೆ ಬೇರೆ ಎಂಕ ದಾಯ್ತೆ ಅಣ್ಣ ದಾಯ್ತೆ ಗೊತ್ತಿಲ್ಲ ಬೋಡ್ಚಪ್ಪ ಅಚ್ಚತ್ತಿ ಅಂಚೆ ಯಾರನ್ನ ತುಪ್ಪೆ ದಿನಾಲ ಬುಡುಪ ಎಂಕ್ ಎಂಚಿನ ಗೊತ್ತು ನಿನ್ನ ಭಾರಿ ಒಂಜಿ ಒಂಜಿ ಅವು ಅಭ್ಯಾಸ ಅಂದತ್ತಾವು ದುರ್ಗುಣದಲ್ಲ ಅತ್ತಾವು ಅವನ ಅಭ್ಯಾಸ ಇಂಕಿಂದದು ಇಂಚ ಮಣಿಪಂದೆ ಕುಲ್ನಾಗ ಅಕ್ಕಲ್ನ ಸೇನ್ ಮಾತ ಇಂಚ ಬುಕ್ಕೋರಿ ಇಡ ಪನ್ಪುನೆ ಬುಕ್ಕೋರಿ ಇದು ಕತೆ ಇರು ಕೋಡೆ ಇದ್ಯಾಂಡತ್ತ ಇರು ದಾಯ್ತು ಮತ್ತೆ ಪನ್ನೊಂತೇರು ಗೊತ್ತಿಲ್ಲ ಯಾರು ಕಣ್ಣಿಂದ ಪನ್ನುತ್ತೆ ಅಂಚ ಎಂಕ ಅವು ಅವು ಒಂಜಿ ಇಂಚ ಇಂಚ ಪಾತೇರು ನಂಜಿ ಯಾನವು ಬೋರ್ನತ್ತಪ್ಪ ಯಾನೊಂಜಿ ಎಡ್ಡೆ ಪನ್ಪುನೆ ಇಂಚ ಅರ್ನವು ಅವು ಸೇನ್ ಯಾನ್ ಪಣ್ಣ ಇತ್ತ ಪಣ್ಣ ಏನು ಅಂಚ ಆ ಜನ ಉಂಟು ಕಪ್ಪಂಗಿದ ನೀರಿನ ಇಂಚ ಇಂಚಿನ ಉಂಟು ಕೇನು ಯಾನ್ ಬಣ್ಣ ಅಂಚ ಬೇರೆ ಯಾನ ಇನ್ನಿ ಮುಟ್ಟ ಏರ್ದ ಒಂಜಿ ನರಮನೆಗೆ ಯಾನು ತತ್ತದ ಪಾತೇರ್ನ ಜನ ಅತ್ತವೆ ಅಂಚ ಇಂಕ ಉರಿಯನ್ನ ಉರಿಯ ಪನ್ಪುಣದತ್ತು ಎಂಕ ಒಂದು ತೆರಿಪಾವನು ಒಂಜಿ ತೆರಿಪಾಡು ಎಡ್ಡೆದಾಯ ಎಡ್ಡೆಡು ಮುಕ್ಕಳು ಪೂಡತ ಎದುರು ಎಂಚೆ ಎಡ್ಡೆ ಪಿರವ್ರದ್ದು ಪನ್ಪೇರತ್ತ ನಾನು ಪಂಡದು ಒಪ್ಪನೆ ಅವು ಚಾಟಿ ಬತ್ತವನು ಪತ್ತದ ಬಾಡ್ನು ಪತ್ತಾದ ಬಣ್ಣು ಮನಸ್ಸು ಎಡ್ಡೆ ಪಂಡದು book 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 ಇತ್ತ ಈರೆಂಡ ಬಂತು ಜರ ಕೋಡಂಜಿ ಸೇಂಚಿನ ಕೆರುವೆ ಏನನ್ನು ಮೀನು ಹೋಯ್ತಾಂಡ ಮನಸ್ಸು ಎಡ್ಡೆ ಉಂಡತೆ ಮನಸ್ಸು ಮನಸ್ಸು ಎಡ್ಡೆ ಇತ್ತು ನಂಚವು ಪಂಡದ್ ಪೋಪು ಪಂಡದು ಅವು ಮುಕ್ಕುಲು ಮಾತ ಮಲ್ಲ ಸಂಗತಿ ಇದೆಲ್ಲ ಕಾಣ್ಪುನು ಆ ಜನ ಜಿತ್ತನು ಆ ಜನ ಊರು ದಕ್ಕಲು ಇಡೀ ಊರು ದೇಶನೇ ಪುಗಾರ್ಲು ಭಾರಿ ಎಡ್ಡೆ ಜನಾರು ಎಡ್ಡೆ ಸಾಹುಕಾರ್ರಿ ಊರುಡು ಎಡ್ಡೆ ಜನಕ್ಕಲೆ ಮತ್ತ ದಾನ ಮಲ್ಪೇರು ಎಡ್ಡೆ ಬೇಲೆ ಕೊರ್ಪೇರು ಅಂಚ ಅಲ್ಪೇರು ಇಂಚ ಅಲ್ಪೇರು ಆ ಜನ ನಾಯಕನೇರ್ಲೆಕ್ಕ ನೇರಂಡಿ ಅಲ್ಪ ಲಂಚನೆ ತಪ್ಪಂದನಿಕ್ಲೇನಂತನೇ ಇತ್ತದೊಲಿ ಎಂಕ್ ಸ್ವಾಭಿಮಾನ ಬುಡ್ದಿ ಅಂಬ ಬದುಕುಜಿ ಅವು ಧೂಳಾಂಡಲಾತೆ ತೂಲೆ ಬಾಗತೆರೆ ಒಂಜೆಡ್ಡೆ ಮಾರು ದಪ್ಪ ಧೂಳು ಉಡ್ತನ ಮಾರ್ಗೊಡಂಜಿ ಗಾಡಿ ಬನಗ ಧೂಳು ರಾದು ಗಾಡಿದ ಮಿತ್ತು ಕುಳ್ಳುಂದಾನಿ ಇವೆನ್ನ ಮಿತ್ತೆ ಪೋಯೆ ಎಂಕ್ ಸವಾರಿ ಮಲ್ತೇಂದು ಬೆಚ್ಚೋಡು ರಾದು ಕುಳ್ಳುನ ಸ್ವಾಭಿಮಾನ ಆಯ್ತಾ ನರಮನೆ ಅದು ಬಿಟ್ಟದೆ ಅಂದೆ ಸ್ವಾಭಿಮಾನ ಬಿಡೋಡಿ ಪಣ್ಪುನ ತಪ್ಪತ್ಯ ಅಂಚ ಮಂತಾರೆ ಪಣ್ಣೆಟತ್ತ ರಾಮಾಯಣ ಅತ್ತ ಅತ್ತ ಅತ್ತಂದ ಅತ್ತ ಸಕುನಿ ಗೊಬ್ಬುನೆಟತ್ತ ಮಹಾಭಾರತ ಆಯ್ನೆ ಇದಿನ ಅಥವಾ ಈ ಇಂಚಿನ ಗೊತ್ತಾಂಡ ತನಿಖೆ ಬೊಕ್ಕ ಅಂಚ ಇತ್ತೆ ಈ ಜನಿ ಪಕ್ಷೋಡ್ಲ ಅತ ಅಂಚದಲ್ಲ ತಪ್ಪಾಂಡೆ ಅಧ್ಯಕ್ಷರ ಅಂತ ಪಕ್ಷೋಡು ಉಂತಾದು ಇರಿ ಎಡ್ಡೆ ಸಂಬಳ ಕಚೇರಿಗೆ ಬತ್ತನಕ್ಲ ಅಂಚಿಂಚಿ ಕೈ ಮಾಡಿತ್ತು ಅಂತೇರಿ ಎಡ್ಡೆ ದುಡ್ಡು ಓಡಿ ಸೇರವನು ಓಡ್ಚಪ್ಪ ನಾನು ಸೇರಿರೋಂಡ ಆ ಜನ ಎಂಕ್ 10 ಕಾರ್ ಸಬ್ಬಲ್ ಓಡಿ ಬತ್ತ ಹೋಪುನು ಆ ಜನ ಅಬ್ಬ ಆ ಜನ ತಿಕ್ಕನಲ್ಪ ಮಾತ ಬಂತನು ಮಾತ ಪಕ್ಷದ ಕಲೆಗಳ ಕಾಕಾಜಿ ಬರೀತೀನಿ ಎಂಗ್ಲ ಪಕ್ಷೋಡ ಉಚ್ಚಾಟನೆ ಮಲ್ತಿಂದ ಪಕ್ಷ ವಿರೋಧಿ ಕೆಲಸ ಮಲ್ತಿ ಏರ್ಲ ಸೇರ ಹೊಡ್ಚಿ ಅಂದ್ ಅಂಚ ಬೇರೆ ದಾಯ್ತ ಅನ್ಪುಣಂದು ಗೊತ್ತಾಪುಜಿ ಹೊಸಾತ ನಾಡೋಡು ದಾದ ಅನ್ಪುಣಂದು ಅಂದಾಜಾಪುಜಿ ಅಂದೆ ಒಂಜಿ ಬಡವ ಆಪುಂಡು ರಡ್ಡು ಉಣ್ಕಂದಂಡ ಅರಿಲದ್ದಿ ಅರಿಲದ್ದಿ ಅಂಚಿ ದಾಯ್ತಾನ ಮಲ್ಪುಗು ಅಂಡ ದಾಲ ಪುಲ್ನದ್ದಿ ಒಂಜಿ ಸೊನ್ಪ ಪರ್ಕನಂಡ ಗಂಗಾಸರದೆ ತೊಂದ್ರೆ ದುಡ್ಡುಜ್ಜಿ ಅಹಂಕಾರ ತೆಲಿಪುನೆ ಮಂಡೆ ಚೊಡೆ ತೆಲಿಪುನೆ ಬೇರೆ ತೆಲಿಕೆ ವರಪು ಜಾಂಡಲ ತೆಲಿಪುನು ಅಲ್ಲ ಕೈಟ್ಲದ್ದಿ ದೇವರು ಬಂಡಾಯಲ್ ಚಂದ ತೂತಾರ ತಿರಿದಾರ ನಂಬಿಕೆನೇ ದೇವರಿಯ ನಂಬಿನನೇ ಯಾ ಪುಂಡುಯ ಪರಪುನ ನೀರಿಗೆ ಗುರುವೇರೆ ಪತ್ತುನ ಅಕ್ಕಿಗೆ ಗುರುಯೇರೆ ನಂಬಿಕೆನೇ ದೇವರಿಯ ನಂಬಿನವೇ ಯಾ ಪುಂಡುಯ ನಂಬಿಕೆನೇ ದೇವರಿಯ ನಂಬಿನನೇ ಯಾ ಪುಂಡುಯ. ಮಂಡೆ ಚೊಡುಪುನಗ ಮರಳುಗಟ್ಟೆಂಡ ಜಾಗಿರುತ್ತೆ ಮರಳುಗಟ್ಟನೇರಿಯಾ ಈ ಜನಂದಿ ಆ ಕರುಂಗೋಲ್ದ ಅಜ್ಜೇರುಂಡತಿ ಡಂಗ್ ಡಂಗ್ ಟಾಕ್ರಿ ಟಾಕ್ರಿ ನಲಿಪೇರು ಅಂದಪ್ಪ ಆಯ್ತಾ ನಡು ಮಾನವ ಮಾನವ ಏರ್ವಣ್ಣೆ ಯಾನು ಮಾನವೇಂದು ಮುಖ ನಂಜುಂಡೆ ಬುದಾರು ನಂಜುಂಡೆ ಚತುರ್ಸಾಗರ ವಲಯಾಂಕಿತವಾಯಿನ ಚಿತ್ರ ಭರತ ಕಂಡೋಡು ಅವ್ಯಾತೋ ಕೋಟಿ ಜೀವರಾಶಿಲುಲ್ಲ ಆ ಜೀವರಾಶಿಗೆ ಪ್ರತಿ ಒಂಜಕ್ಲ ಒಂಜಿ ಪುಟ್ಟು ಒಂಜಿ ಸಾವು ಪನ್ಪುಣ ಚಿತ್ತನ ರಡ್ಡು ಜೀವನ ಉಂಡು ಆ ಪುಟ್ಟುದ ಆತಂಡು ನನ್ನ ಸೈಪುಣ ವೈಪುಣು ಸೈಪುಣ ಚಿತ್ತನ ಪೊರ್ತೋಡು ಸೈತನ ಆತ್ಮಳು ಬರೋ ಓಡೆ ಬೋಪುಣು ಗೊತ್ತುಂಡ ಅಮ್ಮ ಒಡೆಗ ಮಿತ್ತುವಪ್ಪಗೆ ಸ್ವರ್ಗ ಸ್ವರ್ಗಗತ್ತೆ ಶೈಮಿನಿ ಯಮಧರ್ಮನ ಲೋಕ ಚಿಮಿನಿ ಚಿಮಿನಿ ಅದಕ್ಕೆ ಶೈಮಿನಿ ಮಿತ್ತಿ ಮಾರ್ಪುಂಡ ಮಾತ್ರ ಬೇಡ ಅವು ಭೂಲೋಕ ಬತ್ತನತ್ತ ಮುಲ್ಪದ ಪಗಾರ್ದನ ಅವರು ತಂದ ಭೂಲೋಕ ಬತ್ತನ ನೇರೆ ನೀರು ಮುಲ್ಪದಾರು ಮಿತ್ತಿಡ್ದು ಚೈಮಿನಿ ಹಿಡಿದು ಬತ್ತನಿ ಏರಿ ಯಾನು ಅಂಚ ಕಪ್ಪಾತನೆ ಏರಿ ಚಿಮಿನಿ ಹಿಡಿದು ಬತ್ತನಿ ಚಿಮಿನಿ ಹಿಡಿದು ಬತ್ತನ ಅತ್ಯ ಚೈಮಿನಿ ಇಪ್ಪುಣಂಚಿತ್ರ ಯಮಧರ್ಮರಾಯರು ಒಂಜಿ ಅಪ್ಪನೆ ಕೊಡ್ತೇರಿ ನನ್ನರ್ದು ಏಳು ಗಲಿಗೆಗೆ ನಿನ್ನ ಆಯುಷ್ಯ ಮುಗ್ಗಿನ ಮಗ ಎನ್ನತ್ತ ನಿನ್ನ ನಿನ್ನ ಪಾಪ ಪುಣ್ಯದ ಪಟ್ಟಿನ ತೂಣಾಗ ಏಳು ಗಲಿಗೆಡು ನಿನ್ನ ಆಯುಷ್ಯ ಮುಗ್ಗಿನ ಯಾನು ಚಿತ್ರಗುಪ್ತೆ ಯಮನ ಪಾಸ ಏಳು ಗಲಿಗೆಡ್ದು ದುಮ್ಮೆ ಎಂಕುಲು ತೋಜಿ ಬಾ ನರಮನೆಯನ ಕಣ್ಣು ಅಂಚ ತೋಜಿದ್ರ ಇರುತ್ತೆ ಅಂಚೆ ಇಂಚೆ ಬಂದ್ ಬರುತ್ತೆ ಬೈರಾಸ್ ಬಾತೊಂದು ಬರ್ತದೆ ಬೈರಾಸ್ ಬಾತೊಂದು ಮಾರ್ಲಾ ಏರಿ ಬೈರಾಚೆ ಯಾನ್ ಏರು ಗೊತ್ತು ನನಗೆ ಶೈಮಿನಿ ಇಪ್ಪುಣ ಯಾರು ಗೊತ್ತುಂಡ ಅವು ಏರೇ ಯಮಧರ್ಮರಾಯೇ ನಂಬುನ ಪಾತ್ರ ಪಾತ್ರ ಮಾನ್ಯರೇ ಒಂಬುಣದೇ ಕಿಡಿಯೇ ನಂಬುನ ಪಾತ್ರ ಪಾತ್ರಿ ಮಾನ್ಯರೇ ಒಂಬುಣ ಕಿಡಿಗೆ ನಂಬುನೆ ಅಲ್ವಾ ಯಮನ ಅತ್ ಮಂಡೆ ಸರಿಂಡೀರಿ ದಾನೆ ಒಂಜಿ ನರಮಣಿ ನಂಬುನೇನು ಪಾತೆರೋಡು ಮುಲ್ಪ ಬತ್ತದು ಒಂಜಿ ತೊಪ್ಪಿದಿ ಒಂದ್ ಬತ್ತದು ರಡ್ಡು ನಾಮಕ ಒಂಜಿ ರಡ್ಡು ಬುಲ್ದೋಯ್ತು ಒಂದ್ ಬತ್ತದು ಯಾನ್ ಚಿತ್ತರಾಗಪ್ತೆ ಬಣ್ಣ ಯಾನ ನಮ್ಮೇನ ಇತ್ತೆ ನಿನ್ನ ಅಮ್ಮೇರ್ನ ಬುದಾರೆ ಎಂತ ಎನ್ನ ಅಮ್ಮೇರ್ನ ಬುದಾರೆ ದೈತೆಗಿರಿ ಎಂತಾಗೆ ಎನ್ನಿ ಎನ್ನ ಅಮ್ಮೇರ್ನ ಬುದಾರೆ ಶಶಿಧರಿ ಶಶಿಧರಿ ಶಶಿಧರನ ಮಗೆಯಿ ಮಗೆಯನ ನಿನ್ನ ಬುದಾರೆ ನಂಜುಂಡಿ ನಂಜುಂಡಿ ನಿನ್ನ ಅಮ್ಮೆ ಶಶಿಧರೆ ಪನ್ಪುಣವು ಎಂಚ ಗೊತ್ತುಂಡು ನಿಕ್ ಅಮ್ಮೇರ್ ಬಂದು ಅಪ್ಪೆ ಅಂತಾನೆ ಅಪ್ಪೆ ಪಣ್ಣು ನನ್ನ ನಂಬೋಣ ನಂಬುದೆ ಅಪ್ಪೆ ನನೋರಿಯನ್ನು ಪಣ್ಣು ನನ್ನ ನಂಬೋಣ ಅವ್ ನಂಬೇರೆ ಆಪು ಜೊತೆ ಯಾಪುಜಿ ಅವು ಒಂಚಾಪು ಜೊತೆ ನಂಬಿಕೆ ಅಂದು ನಂಬಿಕೆ ಗೊತ್ತಾಂಡ ಒಂದು ಕಲಿಯುಗ ಕಲಿಯುಗ ನಿರ್ಧಾರ ನಿಖಲೆಗೆ ಎಂಕಲ್ನ ಉಗ್ರ ಸ್ವರೂಪ ಮಿಣಿ ತೋಜಾಯಂದಾಂಡ ನಿಖಲೆಗೆ ಸೈಮಿನಿ ಮುಟ್ಟ ಕೊಣವರ ನಿಖಲು ಒರಿಯು ಜಾರು ಮೂಲೆ ಬಸುಮ ಐಕ್ ಬೋಡಾದ್ ಬೈದೆ ನಿನ್ನ ಸೈಪುಣ ಪೊರ್ತಾಣ ಮಗ ಸೈಯ ದಾದ ಮಾರರೆ ಅಡತಡತ್ತ ಒಂದು ಇತ್ತತ್ತು ಕಾಡು ಭೂಲೋಕಗೆ ಎನ್ನ ಪದಸ್ಪರ್ಶ ಅನಗನೆ ದಾದನ ಒಂಜಿ ಬಚ್ಚೇಲು ಬಾಜೇಲು ಅನಮ್ನೆದ ಹತ್ರ ಅನ್ನೋದಲ್ಲ ನೀಟಿ ಅದೇನ ಈ ರೀತಿ ಅಂತೂ ಇಲ್ಲ ಬೈದಾರೆ ಅಂದು ಎಂಕ್ಲೆಗ್ ನೆರ್ದ ತುಂಬದ ಕಥ ಗೊತ್ತುಂದನ್ನ ಸಾವಿತ್ರಿನ ಸಾವಿತ್ರಿ ಸಾವಿತ್ರಿ ಲಂಚನೆ ಕುಲ್ಲಾದ ಯಮ ಅಮ್ಮೇರ ಕುಟುಂಬದಾರ ಅಮ್ಮೇರ ಕುಟುಂಬದ ಅತ್ಯ ಸಾವಿತ್ರಿ ಸತ್ಯವಾನನ ಬುಡೆದ್ದಿ ಸಾವಿತ್ರಿ ಆನಿದ ದಿನಟ್ಟು ಸತ್ಯಪಾಲ್ರೇನ ಅತ್ತು ಮಾರ್ಯ ಸತ್ಯವಾನ್ ಪಂಡದ ಒಂಜಿ ರಾಜರುಲ್ಲೇರು ಆರ್ನ ಬುಡೆದ್ದಿ ಸಾವಿತ್ರಿ ಪಚ್ಚವಾಣಿ ಪಚ್ಚವಾಣಿ ಅತ್ತು ಮಾರ್ಯ ಪಚ್ಚವಾಣಿ ಸತ್ಯವಾಣಿ ಸತ್ಯವಾಣಿ ಹಾ ಆರ್ನ ಬಡಿದ್ದಿ ಸಾವಿತ್ರಿಂದು ಆರ್ಲಾನಿ ಯಮಧರ್ಮೇರೇನು ಪಾತೆರಡು ಕಟ್ಟಬಾರ್ದು ಕಡೆಕ್ ಬೊಕ್ಕ ಕಣ್ಣನೇನ ಜೀವನ್ ಬುಡ್ದು ಬೋಯಿನತ ಮಾರೆ ಅಂಕುಲು ಬೊಕ್ಕ ಆನಿ ನಾರದರಂಜಿ ಪ್ರಕರಣ ಆತನಿಗೆ ಆಯ್ ಬರಿ ಏರ ಮಾರೆ ಆಯ್ ಪುರಂದರಿ ಮಾರೆ ಕಲಿ ಬರ್ಬದ್ ಮಾರೆ ಮೂಜಿ ಕಲ್ತೆ ಪೂಜಿ ಹೊಡ್ಚ ಅತ್ತು ಏನ್ ಕುಲ್ಲಿ ಯಾ ಪನ್ಪುಜಿ ಮಾಮು ಈ ದಯ ಮಂಡಿ ಮಾಮಿ ಯಾರ್ಯಾ ಮಾಮಿ ಯಾರ್ಯಾ ಮೂಜಿ ಕಾಸ್ತೆ ಪರ್ಪಾದಲಗೆ ಒಕ್ಕಡೆ ನೀವು ಯಾನು ಕುಲ್ಲುದಾನ ಕೊಂಚೂರು ಬಚ್ಚಲ್ ಕಡೆ ದಾದನ ಒಂಜಿ ಎನ್ನ ಅಣ್ಣ ಅತಿಥಿ ಡಿವೋ ಬಾವ ಅತಿಥಿ ಡಿವೋ ಬಾವ ಡಿವೋ ಬಾವ ದೇವೋ ಬಾವ ದೇವೋ ಬಾವ ನೆಂಜಿನ ಪಾರ್ಲೆ ಬಾಜಿ ದಾಲಾಪುಜಿ ರಣಲದ್ದಿ ಪಿಶಾಚಿಲಜ್ಜಿ ಬರ್ಲಿ ದಾಲಾಪುಜಿ ಬರ್ಲಿ ಭೂಲೋಕ ಬತ್ತಕಲು ಪರೋಲಿ ಈರೆಂಕ ತೋಚಿದಾರಿಗೆ ಬರ್ನದಾನೆ ಅಪ್ಪನ ಪರ್ಲಿ ಎನ್ನ ತ್ರಷೆ ನಿವಾರಣೆ ಪಲ್ಲೆಕಾಲ ಭೂಲೋಕದ ಸ್ಪರ್ಶದ ಒಂಜಿ ಒಂದೆಟ್ಟು ಬಾಜೇಲು ಬಚ್ಚೇಲು ಪುರಾಣ ಬಾಜೇಲ್ ಕೊಡದು ಮಂಗೆ ಮಲ್ಕೋಣ ಎನ್ನ ಕರ್ತವ್ಯದ ಕರೆ ಏನನ್ನು ಕೈ ಬೀಜದಲ್ಲಿ ತೊಂದುಂಡು ಬಲ ಬಲ ಮೈಟ್ ಬತ್ತನತ್ಯ ಕರ್ತವ್ಯ ಪ್ರಜ್ಞೆ ಜಾಗೃತ ಕರ್ತವ್ಯ ಪ್ರಜ್ಞೆ ಜಾಗೃತ ಅಂಡಲ್ಲ ಈ ಎಣ್ಣೆ ಇಲ್ಲ ಒಂಜಿ ಲೋಟೆ ಪೇರು ಪರ್ಜೇರಿ ಸ್ವಾಮಿ ಅಂದ್ರೆ ಪೇರು ಪರ್ದಪ್ಪನಗ ಅಂಚಿತ್ತನಂಜಿ ಪೇರು ಕೊರ್ನ ಒಂಜಿ ಎಣ್ಣೆ ಕತ್ತನಂಜಿ ಭಕ್ತಾನು ಈರು ಒಯ್ತೊಂಪೋಪರ ಇರೆ ಮನಸ್ಸಂಚಾಂಡ ಮನಸ್ಸಾಂಚ ಈರ್ನ ಬುಡೆದಿ ಜೋಕ್ಲೆ ಗೆಡ್ಡೆ ತಿಕ್ಕುವ ಬೇರೆ ಈ ಅಂತಪುರ ಬಾತಾರೆಜ್ಜಿ ಮಾರ ಚಿತ್ರಗುಪ್ತನ ಬುಡೆದಿ ಜೋಕಲ್ನ ವಿಷಯಪುರ ಬಾತಾರೆಜ್ಜಿ ತಂಚಾವ ಎಡ್ಡೆ ತಿಕ್ಕುವ ಇರಗಿ ಎಡ್ಡೆ ತಿಕ್ಕು ಬುಕ್ಕ ಎಂಕ್ಲೆ ಕರ್ತವ್ಯ ಮುಖ್ಯ ಎಂಕ್ಲೆ ಮುಲ್ ಪರಿಯರ ತೇರು ಇಜ್ಜಿ ನಿನ್ನ ಪೇರು ಕೊರ್ಲಿ ಅಂತ ಅಪಕಂಡ ಪೇರು ಪಿರು ಕೊರ್ಲಿ ಇಜ್ಜಿನ ಎಂಕ ದಾಯ್ತಾನಂಜಿ ನಿಮ್ಮುರ್ಚಿ ಮಲ್ತು ಬೋಲೆ ಇಜ್ಜಿನ ಬುಡಿತಿ ಜೋಕ್ಲಿ ರೆಡ್ಡಿ ಅವ ಬುಕ್ಕ ದಾಳ ದಾಳದಿಕ್ಕಂದು ಸಾಲೆಡಿ ಜೋಕುಲು ಬುಕ್ಕ ಜೋಕುಲು ಜೋಕ್ಲೆ ದಾಳದಿಕ್ಕಂದು ಅಂಕ ಸಾಲೆಡಿ ಜೋಕ್ಲು ಜೋಕ್ಲೆಗ ಅಂಕ ತಿಕ್ಕಂದು ಅನ್ಪ ಮರಲ ஒரு மினிட் ஒரு வருஷம் ಮರಲ எனக்கு ಮಾರರೆ ಇಂಬಿ ಪನ್ಪುನ ಒಂಜಿ ವಿಷಯ ಸಮ ಮಾರರೆ ಯಾನ್ಲ ಒಂಚೂರು ಅಟರ್ ಗಂಡಿಡ ಅಮಸರ ಮಲ್ತೆ ಜೋಕ್ಲೇನು ಶಾಲೆ ಮಾಡ್ದ ಜೋಲೆ ಜೋಕ್ಲಿ ಈರ್ ಜೋಕ್ಲೇನ್ ಬಿಡ್ಲಿ ಅಂಚತ್ತಿ ಆಯನ ಬಾಜಿಯಲ್ಲಿ ಪರಿಹಾರ ಬರ್ದಿತ್ತರು ನಟ್ಟು ಬೂರಿ ಅತ್ತ ಸ್ವಾಮಿ ಬುಡೆದ್ದಿ ಬೆಂದಿರು ಗೊತ್ತನಗ ಸೀರೆ ಮರ್ಲೆ ಈ ಪೊಕ್ಕಡೆ ಎಂಜಲ್ಲ ಫಾನಡ್ತಿ ಬೆಂದಿರು ಸೂಬತ್ತಾರ ಚಿತ್ರಗುಪ್ತನ ಬುಡೆದ್ದಿಗೆ ಬೆಂದಿರು ಸೂಬಾಟ್ನ ಬೇಲೆ ದಾಯ ಮಾರೆ ಎಂಕ್ಲಗ ಅವು ಪೂರ ಇಜ್ಜಿನ ಒಂಜೆ ಪೇರು ಕೊರ್ಲಿ ಇಜ್ಜಿನ ಎಂಕ್ಲ ಮೀ ಪೂಜಾ ಸ್ವರ್ಗಲೋಕೋಡು ಅಂಚ ಒಂಜಿನ ಅವು ಯಾನತ್ತು ಮಾರೆ ಬೇತೇರ್ನ ಅವು ಎನ್ನತ್ತು ಎಂಕಲ್ ಅಲ್ಪ ಸ್ವರ್ಗಲೋಕೋಡು ಮೀಪುನ ಪುರ ಕ್ರಮ ಅಜ್ಜಿಂದ ಎಂಕ್ಲೆಗ್ ರೋಗ ರುಜಿನಜ್ಜಿ ಕ್ಷಾಮ ಡಾಮರಜ್ಜಿ ಕ್ಷಾಮ ಡಾಮರ ಪಂಡ ಸೀಕ ಬರಜ್ಜಿ ಬನ್ನಿ ಬೊಕ್ಕ ಉಂದಿಜ್ಜಿ ಮಳಪುರೇಶಲಿಜ್ಜಿ ಪಂಡ ಮೇಯ್ಬೇಕು ಎಂಕಲ್ ಎಟ್ಲೆ ಇರ್ಲಿ ಜೋರಿ ಇತ್ತೆ ಬಿಡ್ದು ಏರು ಸುರೇಶಿ ಛೇ ಮಲಪುರೇಶಲು ಪಂಡ ಕಲ್ಮಶಜ್ಜಿ ಬೊಕ ಮೇಯ್ಬೇಗಾರುಜಿ ಅಂಚಾದ ಎಂಕ್ಲೆ ಪುರ ಬೆಂದರು ಸುವಾಡ್ರಜ್ಜಿ ಅಂಡ ಈ ಪಣ್ಣ ವಿಶೇಷ ಮಾರೆ ಚೌಲಿ ಮೀಪುಡ ಅಂತ ಅತ್ತು ಮಾರೆ ಎಂಕಲ್ನ ಚಿನ್ಮಯ ಶರೀರ ಎಂಕ್ಲೆಗೆ ಮೀಪುನ ಪುರ ಇಜ್ಜಿ ಆ ಕ್ರಮನೇ ಇಜ್ಜಿ ಎಂಕಲ್ ದಾಲ ತಿನ್ಪುಜ ಮೂಸುನ ಮಾತ್ರ ಅಲ್ಪ ಆಗ್ರಾಣಿ ಸವನ ವಂಚೆ ನೀರು ಮೂಕು ದೊಟ್ಟೆ ಮಲ್ಲೆ ಆತನೆ ಛೇ ಮೂಸು ಮೂಸುದು ಮೂಸುನೆಂಜಿನ ಪೊಡಿನತ್ತು ಮೂಸುನ ಚಾ ಚಾ ಅಂತಾರೆ ಮೂಸುನೆ ಚಾನತ್ತು ಎಂಕುಲು ಅಲ್ಪ ಯಜ್ಞ ಕುಂಡೋಡು ಬರ್ಪುನ ಹವಿಸ್ಸುನು ಬೆಚ್ಚ ಬುಜವು ಪೊತ್ತೊಂದು ಪುನಗ ಮೂಸಿರೋಡ ಅಲ್ಲ ಪಾಮರಗ ಆಗ ಪೊಕ್ಕಡೆ ಯಾ ಏನನ್ನ ಇಕ್ಕಟ್ಟೆ ತಿಕ್ಕದು ಬಾಡ್ ಮರ್ಲೆ ಐನ್ ಪುರ ಪಾತರೆಜ್ಜಿ ಎಂಕುಲು ಶುದ್ಧಾಚಾರ ಡಿಪ್ಪುನಕುಲು ಎಂಕ್ಲೆಗ್ ಅವು ಪೂರ ಇಜ್ಜಿ ಅಂಡ ಈ ಪಣ್ಣ ಮಜಿರ್ ದೇವಸ್ಥಾನ ಮಜಿರ್ ದೇವಸ್ಥಾನ ಪಾಪಿಲೆನ ಲೆಕ್ಕಾಚಾರದ ಪುಸ್ತಕ ಮಾರೆ ಅವು ಈ ಏತ ಪಾಪ ಮಲ್ದ ಏತ ಪುಣ್ಯ ಮಲ್ದ ಪೂರ ನೆಟ್ಟುಂಡು ವಿದ್ಯಾಲೇಖ ವಿದ್ಯಾಲೇಖ ಪಂಡ ಯಮಧರ್ಮೇರ್ ಎಂಕು ಕೊರ್ತನ ಪುಸ್ತಕದ ಬುಧಾರ ವಿದ್ಯಾಲೇಖ ಇಟ್ಲು ಅಂತ ಉಂಡು ಸಾಧಾರಣ ಹೆಚ್ಚ ಇಪ್ಪುನ ಇಟ್ಟೆ ನೆಟ್ಟು ಅಂತ ಇಪ್ಪುನಿ ಆಂಡ ಈ ಎಂಕೊಂಜಿ ಪೇರ್ ಕೊರ್ತಾತ ಅವೊಂಜಿ ಋಣ ಬೊಡ್ಚಿ ನನ ಭೂಲೋಕಡ ಒಂಜಿ ಅಂಚ ಒಂಜಿ ಕ್ರಮ ಉಂಡು ದಾಂಡ ಆನಿ ನಾರಾಯಣ ದೇವರು ಶ್ರೀನಿವಾಸ ರೂಪೋಡು ಬತ್ತದ ಇಪ್ಪುನಾಗ ಆರೆ ಪಂತೇರು ದುಡ್ಡು ಪನವು ಕೊರಂದೆ ಮುಲ್ಪ ಜಾಗೆ ಕೊರ್ರಾಪುಜಿಂದು ಅಪಗ ಅಕಲ್ನ ಪುದರ್ ಆಲಾರ ಬಲ್ಲಿ ಅಲ್ಲ ಐಕ್ ನಮ್ಮ ಬೊಲ್ಲ ಪನ್ನ ಪಾತೆರನ್ ತತ್ತಂದಂಡ ಒಂಜಿ ಬೇಲೆ ಅನ್ಪುಗ ಯಾನೋ ಇನ್ ತೂತುನು ಗೊತ್ತುಂಡು ಯಾನೋ ಒಂಜಿ ಪೆತ್ತದ ಒಂಜಿ ಎಸ್ಸೆ ತೆಲಿಕೆಡ್ ಬತ್ತುತ್ತು ನೈನ್ ತೂತುನೆ ಅಂದ ಒಂಜಿ ಬೇಲೆ ಅನ್ಪುಗ ಏಳು ಗಲಿಗೆ ಈ ಸೈಪ ಐನು ಗಲಿಗೆ ಅವಕಾಶ ಕೊರ್ತೆ ಏಳರಿಕ ಏಳರಿಕ ಸೈಪನ್ನ ಏಳು ಗಲಿಗೆಡು ಈ ಸೈಪ ಆ ಏಳು ಗಲಿಗೆಡು ರಡ್ಡು ಗಲಿಗೆ ಬುಡು ಐನು ಗಲಿಗೆ ನಿಕ್ಕ ಅವಕಾಶ ಕೊರ್ಪೆ ಇತ್ತೆರ್ದುಕ್ಕ ಸೈತ ನಡೆ ಉಂಟ ಐನು ಗಲಿಗೆಡು ಈ ಎಂಚಿನ ಕೇಂಡ ಐನ ಅನ್ಮಾಲ್ತು ಕೊರ್ಪೆ ಆತು ಬರ್ತೀಯ ಎಂಚಿನ ಕೆಂಡಲೇ ಈಡೇರಿಸ ಈಡೇರಿಸಬೆ ನಿನ್ನ ಆಸೆ ದಾದಂಡು ಎಂಚ ಎಂಚ ಈ ಜನ ಆದಿಪ್ಪ ಚಿತ್ರಗುಪ್ತ ಆದಿಪ್ಪ ಅತ್ತೊಲ್ಲ ಏಸ ಮಲ್ತುಂದು ಚಿತ್ರ ಏ ಇಂದಮ್ಮೆ ಓ ಮೂಜಿ ಕಾಸ್ತ ಚಿತ್ರಗುಪ್ತ ಆದಿಪ್ಪ ಅಂದ ಎಂಜಿನ ಯೋಚನೆ ಯೋಚನೆ ಮಲ್ಪಣ ಎಂಜಿನ ಅಂಬಡೆನ ಹೆಂಗ್ ಗೊತ್ತಾಪುಜ ಈ ಮನಸ್ಸುಡೆ ಎಂಜಿನ ಹೆಂಗ್ ಗೊತ್ತಾಪನಿಗೆ ಎನ್ನ ಇತ್ತೆ ಎಂಕೆ ಆಯ್ಚ ಕೊರ್ಲಿ ಅವು ಕೊರ್ಲಿ ಎಂದು ಕೊರ್ಲಿ ಎಂದು ಕೇನೊಲಿ ಒಂಜಿ ಬೇಲೆಗೆ ಬೇಲೆ ಮತ್ತೆ ಇತ್ತೆ ಅವು ಎಂಕ್ ಬೋಡಪ್ಪನತ ಎಂಕ್ ಬೋಡಪ್ಪ ನಿನ್ ಕೇನ್ಗ ಪೊರ್ತುಜ್ಜ ಐನು ಗಳಿಗೆದ್ಯಾ ಐಕು ತುಂಬು ಎಂಕ ಕೆಲ ಆವನ್ನ ಅಕಲ್ ನೊಂಡು ನಮ್ಮೆಂತ ಎಡ್ಡೆ ಪತ್ತ ಅವು ಮೂಜಿಗಸ್ತ ವಾಕಾರನುಗಳು ತರಿದಿರ್ಪೆರೆ ಅಲ್ಲಿ ಐನುಗಳಿಗೆ ಈ ಬಾಜಿಯಲ್ಲಿ ಕೊರ್ತ ఆయన ಜೀವ ಹೊರ್ತಂದ್ರೆ ದಾದಾ ಒಂಜಿ ಸಾದಿ ತೂಪೆ ಬದುಕ ಆತೆ ಆತೆ ನಮಕ್ಕದಾನೆ ನಮರ್ದು ಎಡ್ಡೆ ಆಪೇರ ಆವಾಡು ಚಿತ್ರೇರೆ ಚಿತ್ರೇರೆ ಎಂಜೆ ಚಿತ್ರೇರೆ ಈ ಮರ್ಯಾದೆ ಕೊರ ಮಾರೆ ಚಿತ್ರ ಹೋಗ್ತೆ ಗುತ್ತೇರೆ ಗುತ್ತೇರೆ ಗುಪ್ತೇರೆ ಚಿತ್ರಗುಪ್ತೇರೆ ಸರಿ ಬಂದ್ರ ಪುಣ್ಣ ಬನ್ ಇಜ್ಜಿ ಎಂಚಲ್ಲಿ ಕೊಡಿರಿ ಇಜ್ಜಿನ ಅನ್ನೇರೆ ಅನ್ನೇರೆ ಇದು ವಿಷಯದ ಗೊತ್ತು ನಾನೇ ಇತ್ತ ಯಾನ್ ಎಂಚಿನ ಮಂಡಲ ಆಪನ ಎಂಚಿನ ಮಂಡಲ ಆಪಣೊಂದು ಪಂಡೆ ಐನು ಗಳಿಗೆ ನಿಕ್ಕ ಅವಕಾಶ ಕೊಡ್ತೆ ಯಾನ್ ಎಂಚಿನ ಎಂಚಿನ ಬದುಕುನ ಸಾಧ್ಯ ದಾದ ವಿಚಿತ್ರ ಅಪಗ ತುಳುನಾಡು ಒಂಜಿ ಏತ್ ಕಾರ್ಣಿಕದ ತುಳಿ ಎನ್ನವಳು ಬೇಲೆಗಿತ್ತಿ ದೈವ ದೇವರಿಗೆ ಮಕಾರ ಮಲ್ತೊಂದಿತ್ತಿ ಏನ ಮಂಜಾಲ್ದ ತುತ್ತೈತ ಬಾಟ್ನಿಕ ಅಲ್ಲ ಮಂಜಾಲ್ ನಿಕ ಮಂಜಾಲ್ ರೋಗ ಒಂದಿತ್ತಿ ಅಪಗ ತುಳುನಾಡದ ಮಣ್ಣು ಗುಂಜಿ ಸತ್ಯ ಅಜ್ಜ ಆಯನ ಆತಿಗೆ ಮರ್ಲೆರ್ಲೆಕ್ಕ ಗಿರ ಮೈತಿನ ನೀರು ಕಾರಕ್ಕೆ ಜಪ್ಪುಡಿ ಒರಿಯಲ್ಲಿ ಅದೇ ಅನೇರೆ ಇತ್ತ ಒಂಜನ ಬೋಂಡ ತಿನ್ನಿತಿ ಅಂದು ಅವು ಅವು ಜನತ ಗುರ್ತಣ್ಣಿಂಕ್ ಕಾರಣ ಎಂಚಿನ ಮತ ಭವಿಷ್ಯ ಬನ್ನೇರ ಎಲ್ಲೆಡ್ದು ಎಂಚ ಮತ ಪುಣ್ಣೊಂದು ಪನ್ನಿದು ಕಾರಣ ಅಜಂತ ಇತ್ತು ಭಾರಿ ಭಾರಿ ಒಂಜಿ ಗಜಕೇಸರಿ ಯೋಗಡು ಪುಟ್ಟುದನ ಮನುಷ್ಯ ಮಾರೆ ಜನ ಬಜಿಲಗೇರಿ ಬಜಿಲಗೇರಿ ಅತ್ಯ ಬಜಿಲಗೇರಿ ಹುಟ್ಟಿನಾರು ಗಜಕೇಸರಿ ಬಂದ್ಪುಣ ಯೋಗಡು ಪುಟ್ಟಿನ ನರಮಾಣಿ ಶಂಭು ಒಂದು ಬುಧಾರ ಅಂದ ಶಂಭು ಗೊತ್ತು ಭಾರಿ ಆಸ್ತಿ ಉಂಡು ಕಂಡಾವಟ್ಟೆ ಆಸ್ತಿ ಉಂಡು ಆ ಜನಕ್ಕೆ ನನ್ನ ರಡ್ಡು ಅವ್ನು ಈ ಓಟೆ ಎಕ್ಕಲ್ನ ನಿಕ್ಕ ತೋಜವು ಎಂಕ ಮಾತ್ರ ನನ್ನ ನಿಕ್ಕ ಖಾಲಿ ತೋಜುನ ಅವು ಎಂಕ ಮಾತ್ರ ಓದಾರಪ್ಪಣಿ ಅವು ಅಂಚೆನೆ ಅವು ನಿಕ್ಲೆಗ ಆತೆ ತೋಜುನು ರಡ್ಡ ತಿಂಗಳು ಕರಿದು ಈ ಜನಕ್ಕೆ ಒಂಜಿ ನಿಧಿ ದಿಕ್ಕುಂಡು ನಿಧಿ ಬಂಡ ಏತು ಒಂಜಿ ರಡ್ಡತ್ತು ಬೊಕ್ಕ ಐನು ಪೆರ್ಗೆದ ನಿಧಿ ಬೊಕ್ಕ ಭಾರಿ ಯೋಗಂಡಿ ನನ್ನ ರಡ್ಡು ಜೋ ಆನು ಜೋಕುಲಾಪುಂಡು ಈ ಜನಕ್ಕೆ ಆ ಜನ ಮಾತ್ರ ಎಡ್ಡೆ ಜನ ಎಡ್ಡೆ ಜನ ಅಂತ ಎಡ್ಡೆ ಜನ ಮಂಡ ಎಡ್ಡೆ ಜನ ಆ ಜನ ಗಾಡಿ ತುಲಾ ಜಾಗೆ ಪೂರ ಆ ಜನಕ್ಕೆ ಒಂಜಿ ಎಡ್ಡೆ ಜಾಗೆ ತಿಕ್ಕುನ ಟನುಂಡು ಒಂಜಿ ನನ್ನ ಇತ್ತ ಇತ್ತ ಈತತ್ತ ನನ್ನ ಒಂಜಿ ಈ ಜನತ್ತ ಕಡೇಕ್ ಈ ಜನಕ್ಕೆ 45 ವರ್ಷಡ್ ಒಂಜಿ 10,000 ಜನನ ಬೆನ್ಪಾವುನ ಯೋಗ ಉಂಡು 10,000 ಜನ 10,000 ಜನನ ಬಂದ ಅಲ್ಲ ಆತ ಸುಲಭದ ವಿಷಯ ಮಕ್ಕ ಓವುಲಾಯರ ಬಲ್ಲಿ ತುಗೆ ತೀರ್ ನಾಯನ್ ಕೇರ್ಲಿತ್ತೆ ಏನು ಈರು ಚಿತ್ರ ತಂದ ನಾಯನ್ ಕೇರ್ಲಿ ಏನು ಆ ಜನ ಕೇರ್ಲಿ ಅತ್ತು ಕೇರ್ಲೆ ಅತ್ತು ಮಾರೆ ಅಪ್ಪ ಇರು ಕೊರ್ಪೆ ಅಂತಾರೆ ಕೇರ್ಲೆ ತುಕ ತೀರ್ನ ಕಣ್ಣೆದುರೋ ಇನದಿದಿನು ತೂದು ನಂಬಿಯಲ್ದುದು ನಂಬಿಯ ಮಾತ್ರ ಈರೇನು ನಂಬಿಯ ಈರ್ಪಣ್ಣ ಸತ್ಯ ಅಂದ್ ಗೊತ್ತಾಣ ಅದೇನ ನಿಕ್ಕ ಮರ್ಲ ಮಾರೆ ಆ ಜನಕ್ಕೆ ಒಂಜಿ ಗಜಕೇಸರಿ ಯೋಗ ಇತ್ತು ಆ ಜನ ದಾಯ ಧರ್ಮ ಕೆರ್ಪ ಆ ಜನ ಎಂಕ್ ಸುರುಟನ್ ಬೇಲೆ ಬೋಂದಿತ್ತೆ ಎಂಕ್ ಎಂಕ್ ಪೆದಂಬ ತೇರ್ತೀನಿ ಪೆದಂ ದೈವದ ಮಿತಿ ಇರ್ತದೆ ದೈವದ ಮಿತಿ ಏರ್ಸಾದಿತ್ತ ಈ ಅಲ ಬಲೆ ಕಂಡದ ನಾವು ನೆಟ್ಟುಂಡು ಬಲೆ ಮತ್ತೆ ಕಂಡಿದ್ದೇನೆ ಬಂಗಾರದ ಬಲೆ ನಾಲ್ ಬಲೆ ಕಂಡದ ಕಂಡದ ತಿಕ್ಕನೆ ಬತ್ತಾವತೀನಿ ಕೂಡ ಒಂಜಿ ಕೊನೋದ ಆ ಪೊಂಜೋಗು ಕೊಡ್ತೀನಿ ಐನು ಬಲೆ ಎತ್ತೀನಿ ನಾಲ್ ಎನಿಂಬೆ ಉಲೈ ಅತ್ತು ಪೊಂಜೋದ ಆಯ್ತು ಬೆಂದಿರ್ದ ಅಂಡ್ ಹಿಡಿದಿತ್ತು ನಾನು ಕಂಡದನತ್ತೆ ಪನಂದೆ ಕೊಣತ್ತು ಕಾಂಡಲ ಬೊಕ್ಕರಿಯನ್ನ ಪರರ ಸೊತ್ತು ಪಾಷಾಣಕ್ಕೆ ಸಮ ಅವತಿ ಅಣ್ಣ ಈರು ಮಿತ್ತೆನಾ ಮಿತ್ತೆನಾ ಮಿತ್ತೆ ಮಿತ್ತೆ ಈರೆಗೆ ಅಕ್ಕನ ಮತ ಗೊತ್ತುನ ಯಮೇರನ ಮತ ಗೊತ್ತುಂಡು ಈರಿಗೆ ಯಾಮೇರ್ಲ ಯಾಲ ಒಟ್ಟಿಗೆ ಮಾರಾಯ ನ ಇಂಚ ಒಟ್ಟೊಟ್ಟಿಗೆ ಒಟ್ಟೊಟ್ಟಿಗೆ ಯಮೇರ್ನ ಅಮ್ಮೇರಿ ರಡ್ಡು ಮಂದಿ ಮಂತೀನಿ ಎಂದ ರಡ್ಡು ಮಂದಿ ಮೆಂದತ್ತವು ಅವು ಇನ್ನೇನು ಗೊತ್ತಲ್ಲ ಸೂರ್ಯದೇವರನ ಮಗಲು ಅಂದು ಈತ ಯಮೇರು ದುಂಬು ದೊಡ್ಡಿದ್ದೀನಿ ಮಗನ ದುಂಬು ದೊಡ್ಡಿದ್ದೀನಿ ಮಗನ ಏರು ಬೇರೆ ಯಮೇರು ದುಂಬು ದೊಡ್ಡಿದ್ದೀನಿ ಮಗನ ರೈಟ್ ಯಮೇರ್ ದುಂಬು ಅಂದು ದುಂಬು ದೊಡ್ಡಿದ ದುಂಬು ದುಂಬುದೆಟ್ಟು ಅಕ್ಲು ಮೂಜಿ ಜನ ಜೋಕ್ಲು ಮಾರ ಯಮ ಯಮನೆ ವೈವಸ್ವತೆ ಒಂದು ಸುರ್ತೇಟ ಒಂದು ಬುಕ್ಕದಿಟ್ಟು ಬುಕ್ಕದಿಟ್ಟಿತ್ತು ಬೊಕ್ಕದಾರು ಸೌಜ್ಞಾಂದು ರಡ್ನೆ ಬಡಿದ್ಯಾ ರಡ್ನೆ ಬಡಿ ರಡ್ನೆ ಬಡಿದ್ದಿ ನತ್ತು ಬೇರ್ನ ಬೇರೆಗ ಆ ಬೆಚ್ಚ ಸೂರ್ಯದೇವರನ ಬೆಚ್ಚ ತಡೆ ತೊಂದ್ರೆ ತೀರಂದ ಬೇರ್ನ ನೆರೆಲಿಗೆ ಜೀವ ಕೊರ್ನಿ ಅವು ಬೊರ್ಲುದು ಒಂಜಿ ಬೊರ್ಲು ಆಯ್ಕೆ ಸೌಜ್ಞಾನ ಮತ್ತೆ ಅಂಚೆ ಒತ್ತನೆ ಇರುತ್ತೆ ಪೊರ್ಲುತ್ತನ ಒತ್ತಿಟ್ಟು ಪೊರ್ಲು ಎಂಚಿನ ಪೊರ್ಲಿತ್ತನ ಒಬ್ರು ದೇವಳ ಕೊಡ್ಬ್ರ ಆಯ್ ನಾವು ಅಂಚ ಸೌಜ್ಞಾ ದೇವಿ ಸುರುತ ಸೌಜ್ಞಾ ಸೌಜ್ಞಾ ಸುರುತ ಐದು ಬೊಕ್ಕ ಛಾಯೆ ಆರ್ನ ನೆರೆಲಿಗೆ ಜೀವ ಕೊಡ್ದ ಇಕ್ಕ ಛಾಯೆ ಅಂದ ಬುದಾರ್ದೀನಿ ಐನ ಐನ್ ಬೊಕ್ಕದೆಟ್ಟು ಮೂಜಿ ಕೂಡ ಶನಿ ಸಾವರ್ಣಿ ತಪತಿ ಎಲ್ಲಿ ಜೋಕ್ಲ ಶಾಲೆ ಗೋಪಣ್ಣ ಎಲ್ಲಿ ಜೋಕ್ಲ ಶಾಲೆ ಗೋಪುಣ ಮರ್ಲ ಏನಕ್ಕೆ ಸೂರ್ಯದೇವರನ ಜೋಕುಲಿಯ ಶಾಲೆ ಬೋಪುಣ ಒಂಜಿ ಬೌದ್ಧಿಕ ಮಟ್ಟ ಓಲುಂಡು ಮಾರ್ರೆ ಜೋಕ್ಲಿ ಎಲ್ಲ ಬಾರಿ ಹೋರಾಟ ಬಾರಿ ಮಲ್ಲ ಹೋರಾಟ ಅವಳು ಈ ಸರ್ತಿ ನಂತೆ ಬಾರಿ ಯಾನ್ ಎನ್ನ ಸ್ವಾಧೀನ ಆಜಂತ ಭವಿಷ್ಯ ಉಂಡೈತಿ ಆಜಂತ ಆಜನತ ಭವಿಷ್ಯ ಐಕೆ ವನ್ಪುಣಿ ನಮ್ಮ ಮೋನೆ ತೂದು ಏರೆಲ್ಲ ಅಲೆಪ್ಪರ ಬಲ್ಲಿ ವನ್ಪುಣ ಐಕೆ ಆ ಜನ ತೂವಾರ ಅಂಚ ಉಂಡತ್ತ ನರುಂಟೆ ಆ ಭಯಂಕರ ಮಂಡ್ಯದ ಜನ ಆ ಜನ ಕಡ್ಡಿಗೀಟದೆಲ್ಲ ಕತೆ ಆ ಜನ ಕಡ್ಡಿಗೀಟದೆಲ್ಲ ಒಂಜಿ ಕಡ್ಡಿಗೀಟ ಅಂದ್ ಬರ್ಕೊಂಡು ಗೊತ್ತನೆ ತಪ್ಪುಡು ಇಂಚ ಮಲ್ತೋ ಅಜ್ಜಾರ್ ಮಲ್ಪೋಡ್ಚಿ ಬೊಕ್ಕರಿಯ ಕೋಂಗಿ ಕಟ್ಟುನತ್ತು ಆ ಜನತ ಯೋಗ್ಯತೆ ಗೊತ್ತು ನನಗೆ ಯೋಗ್ಯತೆ ಕರ್ಮ ಯೋಗ್ಯತೆ 38 ವರ್ಷೋಡು ಈ ರಾಜ್ಯದ ಮುಖ್ಯಮಂತ್ರಿ ಆಪಣ ಯೋಗ್ಯ ಆ ಜನಕ್ಕೆ ಬೊಕ ಬೊಕ 31 ವರ್ಷ ಪ್ರಾಯಡು ಯಾರು ಮುಖ್ಯಮಂತ್ರಿ ಆತೆ ಇತ್ತಾಯ ಮುಖ್ಯಮಂತ್ರಿ ಆಪೇನೆ ಮೂಲು ಆ ಜನ ನನ್ನತ್ತ ಚುನಾವಣೆ ಮುಟ್ಟ ಉಳಿಯರಲ್ಲಿ ಆ ಜನ ಇತ್ತೆ ಸಯ್ಯು ಮರ್ಲೇನಿಕ್ಕಿ ಮರ್ಲದಲ್ಲ ತೀರೇನ್ ಕೊರ್ಪೆ ಅಂತಾರದ್ಯ ಅಂದು ಕೊರ್ಪೆ ಅಂತ ನನ್ನ ಮಾರ ಆ ಜನ ಮುಖ್ಯಮಂತ್ರಿ ಆಪಣ ಮಾರ ಮುಖ್ಯಮಂತ್ರಿ ದಲ್ಲದಿ ಆ ಜನ ತೀರ್ ಕೊರ್ಪೆ ಅಂತಾರ ಆ ಜನ ಸಾಹಿತ್ಯ ಜಿರೆ ಎಲ್ಲೆತ್ತೆ ಸಾಲೆ ಹೀರೆ ಸಾಲೆಯನ್ನು ಜೋಕುಳು ಬಿರಾರಯ ಬುರೆತಿ ಬೆಂದ್ರು ಸತ್ಯನೋ ಬುದುಗೇನೆ ಆಯ್ತು ಅವಸ್ಥೆ ಮಾರೆ ಆ ಜನ ಪಾಪ ಮಾರೆ ಆ ಜನ ಒಂಜಿ ರಾಜಕೀಯರು ಬಾರಿ ಮಲ್ಲ ಪುದರ್ ಮಲ್ಪುನ ಜನ ಮಾರೆ ನನಂಚಿನ ಅವರಿಗೆ ಈರೆಗೊಳ್ಪದ ಪೊದುವಾಯಿನ ಈರೆಗೊಳ್ಪದ ನಿನ್ನ ಅಮ್ಮ ಅಲ್ಪ ಪೊದುವಾಯಿನ ಮೂಜಿ ಕಾಸ್ತ ಒಂಜಿ ಚಿತ್ರಗುಪ್ತಾರ ಕೇನ್ನ ಪ್ರಶ್ನೆನೆ ಪೊದುವಾಯಿನ ಅಲ್ಪ ನನ್ನ ಇದು ಅಡ್ಡತ್ತಿ ನನ್ನ ಸುಮಾರು ಸ್ವಾರ್ಥ ಸಾಧನೆಗಾಗಿ ಓಡಿಯ ಓಡ ಕೈ ಸ್ವಾರ್ಥ ಸಾಧನೆಗಾಗಿ ಊರ ಮೊದಲೇ ವಾವಂಜಿ ಗಲಿಗೆಡ್ ಪುಟ್ಟುದೇನ ಮಾರೆ ಮಾರಿ ಸಂತಾನ ಇದೇ ಪುಟ್ಟಿನವುಲ ತಪ್ಪತ್ತು ಮಾರೆದೆ ಪೋಯಿನ ಬೇಲೆ ಕಾಯ ಪರಂದ ಓ ಒಂದು ಕಾಯ ಕಾಯವಾ ಈ ನಮನೆ ಅಂದ ಉಂಬ್ಯನ ಒಂಜಿ ಒಂಜಿ ಬೊಟ್ಟು ಬಾಜೆಲ್ ಪರನ ತಪ್ಪುಗು ಮಾರೆರೆ ಆನ ಅನುಭವಿಸವನ ಅವಸ್ಥದುಲಿ ಐನ ಗಲಿಗೆ ಕಾಲಾವಕಾಶ ಕೊರ್ನ ಮಾರೆ ಎಂಬ್ಯಾಗು ಈ ಪನ್ನೇನ್ ಮಲ್ಪು ಅಂದ್ ಈ ಎಂಜಿನ ವಾಪುಣಂದು ಮಂಡೆ ಆಗ ಅಂಚನೆ ಮಾರ್ರೆ ಐನ ಗಲಿಗೆಡ್ ಒಂಜಿ ಏತು ಜನನು ತೊಜಿಪಾಯ ಮಾರೇರೆ ಮಾತಿರಲ್ಲ ಆರು ಸಯ್ಯಾಡು ಬೇರ್ನ ಕಾರ್ ಬೊಲ್ಯಾಡು ಆರ್ನ ಸೊಂಟ ಬೊಲ್ಯಾಡು ಉಂದೇನೆ ಪಂಡಿನ ತಂದೆ ಸಯ್ಯಾಡಿ ಮರ್ಲೆರ್ಲೆಕ್ಕ ಮಾತಾಡ್ರ ಇತ್ತೆ ತುಲಿ ಇತ್ತೆ ಎನ್ನ ಪಗೆನಕಲಿಗೆ ಮಾತ ಬೋಡೈನ ವ್ಯವಸ್ಥೆಯನ್ನು ಮಲ್ತೆ ಅದು ಪಗೆನಕುಲೊಂದು ಲೆಕ್ಕ ಪಾಡ್ನ ಮಾರೆ ಯಾನೊಂಜಿ ಆಲೋಚನೆ ಅಲ್ಪುನ ಇತ್ತೆ ಒಂಜಿ ಊರುಡು ಒರಿ ರಡ್ಡು ಜನ ನಿನ್ನ ಬಗ್ಗೆ ಪಾತೆರ್ನಂದ ಈ ಸರಿ ಉಲ್ಲ ಅಕುಲು ಸರಿ ಇಜ್ಜೇರಿಂದ ಪನೋಲಿ ಒಂಜಿ ಊರುಡು ಸೊನ್ಪತ್ತೊಂಬ ಜನಲ ನಿನ್ನ ಬಗ್ಗೆನೇ ಪಾತೆರ್ಬೇರ್ನಂದ ಈ ಮೂಜಿ ಕಾಸ್ತ ಎಂದೆ ಲೆಕ್ಕ ನಂಜಿ ಸಾವು ನಿನ್ನ ಇತ್ತೆ ಚಿತ್ರ ಇರ್ತಾರೆ ಆಂಡಿ ಯಾನ್ ಬಾಕಿದಕ್ಕೆ ಮತ್ತೆ ವ್ಯವಸ್ಥೆ ಮಲ್ತದಂಡಿ ಈ ಕೇನ್ನಿಕ್ ನನ್ನ ಯಾನ್ ಎನ್ನ ಜೀವನದ ಬಗ್ಗೆ ಕೇನ್ಬೆ ನನ್ನ 100 ವರ್ಷ ಯಾನ್ ಸಯ್ಯರೆ ಬಲ್ಲಿ ಹತ್ತು ಮಾರ ಐದು ಬೊಕ್ಕ ಎಂಟು ಕೋಟಿ 100 ಕೋಟಿದ ಆಸ್ತಿ ಎನ್ನ ಪಾಲಾವಡು ಐದು ಬೊಕ್ಕ ನನ್ನ ಬರ್ಪುಣ 3 ವರ್ಷ ಉಂತ್ಲಿ 3 ವರ್ಷ ಕರೀತಿ ಯಾನ್ ಮುಖ್ಯಮಂತ್ರಿ ಆವಡು ಬಾಬಾ ಐದು ಬೊಕ್ಕ ಉಂತ್ಲಿ ಯಾನ್ ಮಲ್ಲ ಇಮಾನ ಮಿತ್ತಿನ ಗುರು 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 ತಿರುಗುಣ ಪಿರೌಡ್ ಇಂಚ ಪಿರೌಡ್ಲ ಗುರು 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 ತಿರುಗುಣ ಅಂಚು ಪಿರೌಡ್ ಗುರು ಗುರು ಎಕರ್ದಿಂಚಿ ತಿರ್ಗೊಂದುಂಡು ಒಂಜಿ ಒಂಜಿ ಗುರು ಗುರು ತಿರುಗುಣ ಇಮಾನ್ ದೆಪ್ಪೋಡು ಐದು ಬೊಕ್ಕ ಯಾನೊಂಜಿ ಅಡಗ ದೆಪ್ಪೋಡು ಯಾನೊಂಚೂರು ಪನ್ಪುಣ ಕೇನು ಮಾರೆ ಈ ನಿನ್ನಾತಿಗೆ ಕೊಜುಲೊಂದು ಪೋಪುಣ್ಯ 100 ವರ್ಷ ಬರಲಿ ಯಾನ್ ಎಕಡನಿಗೆ ಏತ್ ಗಲಿಗೆ ಅವಕಾಶ ಕೊರ್ನಿ ಐನಗಳಿಗೆ ಐನಗಳಿಗೆ ಅವಕಾಶ ಕೊರ್ನಿ ಅಂದೆ ಐನಗಳಿಗೆ ನಿನ್ನ ಈ ಸುರು ಕೊರಿಯನ್ ತೊಜಿಪಾಯಿ ಜನ ಅಂದೆ ಅಂಬೆ ಗಾಡಿ ಏನೋ ಫೋನಾಗ ಬುಡ್ದು ಬೋತೆ ಉಂತಾದಿ ಇಂಚ ಬನ್ನಾಗ ಇತ್ತೆ ಇಂಚ ಬನ್ನಾಗ ಆಯ ಸೈಯೋಡು ಮಂದಿ ಜನ ಆ ಆಯನ ತೊಜಿಪಾನಗನೆ ನಿನ್ನ ಆ ಪೊರ್ತು ಮುಗ್ಗಿದಾತನು ಇತ್ತದಾಲಜ್ಜಿ ನನ್ನ ಸೈಪುಣ್ಣೆ ನನ್ನ ನಿನ್ನ ಬೇರೆ ತಿಳಿಯೋದು ಬಾಲೆ ಕುರೆ ಜಿಂಜಿ ಉಡಲಾಡೆಯ ದೇವೇರಲೀಲೆ தெரியாது ಬಾಲೆ ಕುರೆ ಜಿಂಜಿ ಉಡಲಾಡೆಯ ವರ ಪಲ್ಪಿ ಭಾಗ್ಯ ಸರಿ ತಪ್ಪು ಪೂರ ವರ ತಂಪಿ ಭಾಗ್ಯ ತಿಳಿದಾಂತೆ ಪೋಯ ಸರಿ ತಪ್ಪು ತಿರಿಪಾವಿಯ ಸರಿ ತಪ್ಪು ತಿರಿಪಾವಿಯ ದೇವೇರಲೀಲೆ தெரியாது ಬಾಲೆ ಕುರೆ ಜಿಂಜಿ ಉಡಲಾಡೆಯ ನಿನ್ನ ಕುರೆ ಜಿಂಜಿ ಉಡಲಾಡೆಯ ದೇವರೇ ದೇವರೇ ಅಂಚ ಮಲ್ತರಡ್ಜಿ ಈರು ಮುಗಿನ ಮಂಡ ಎಂಚ ಯಾನ್ ಎನ್ನ ಬಗ್ಗೆ ಎಂಕ್ ಬೋಡೈನ ಕೇಂದಿನ್ನೆ ಜೀರು ಇತ್ತ ಈತ್ ಬಕ್ಕ ಮುಗಿ ಬೋಡೈನ ಕೇಂದಿಜ ಪನ್ಪನೆಕ್ ಒನೆಗಾರೆ ಯಾನತ್ತಮ್ಮ ಐನಗಳಿಗೆ ಅವಕಾಶ ಕೊಡ್ತಾ ದೇವರೇ ಎಂದೇ ದೇವರೇ ಎಂಕ್ ಎಂಕ್ ಗೊತ್ತು ಜನನ ಎನ್ನನ ಒಂಜಿ ಒಂಜಿ ಎನ್ನೊಂಜಿ ಕೇನೆರ್ ಒಂಜಿ ಆಪುಜಿ ಈ ಸಯ್ಯರ ತಯಾರಲ್ಲ ಐಜಿ ಸಯ್ಯರ ಒಂಜಿ ಎಂಕ್ ಒಂಜಿ ಆಯ್ಸದ ಒಂಜಿ ಬೇತ ದಾಲಕ್ಕೆ ಒಂಜಿ ಎಂಕ್ ತಿಕ್ಲೆಕ ಮಲ್ಪುಲಿ ಇಂದ ಬಾಲೆ ನಿಕ್ಕೊಂಜಿ ವಿಷಯ ಪನೋಡ ದೇವೆರ್ನ ಲೀಲೆ ಎಂದ ಪನ್ಪುನವು ಕೆಲ ಉಂಡು ಐನು ನಮ್ಮ ಸುರೂಕು ತೆರಿಯೋಡು ಬಾಲೆ ದಾಯ ಗೊತ್ತುಂಡ ಈ ಜೀವನದ ಬಂಗ ಸುಖ ದುಃಖ ಒಂದು ಪೂರ ನಮ್ಮ ಎಂಜಿಲೆ ಕತ್ತು ದೇವೆರ್ ನಮ್ಮ ಮುಂದೋಡಿ ಎಂಚ ಬರೆದಿಪ್ಪೇರ ಅಂಚೆನ ಆಪುಣು ಯಾನ ನಿಕ್ಕ ಐನುಗಳಿಗೆ ಕಾಲಾವಕಾಶ ಕೊರ್ನ ದಾಯಿ ಎಂಕೊಂಜಿ ತಕನ ಬಾಜೆಲು ಕೊರ್ತ ಅಂಚಿನ ನಿನನ್ ಯಾನ ಕುಡ ಜೀವನ ಲೆತ್ತೊಂದು ಪೋಡತ್ತ ಇಂಚ ಅವರ ಬಲ್ಲಿ ನಿನ್ನ ಬದುಕದ ಬಗ್ಗೆ ಈ ಆಲೋಚನೆ ಮಲ್ಪೊಂಡ ಮಲ್ಪು ಬಂದ ಐನುಗಳಿಗೆ ಕಾಲಾವಕಾಶ ಕೊರ್ನ ಈಂದತ್ತು ನರಮ್ಮನಿ ಜನ್ಮನೆ ಅಂಚಿನ ಪುಟ್ಟಿನಂಚಿತನ ಮಾತೆರ್ಲ ಆಡ ಯೌವನ ಇಪ್ಪುನಗ ಆಡ ಅಧಿಕಾರ ಇಪ್ಪುನಗ ಆಯಗ ತೀರೊಂದಿಪ್ಪುನಗ ಬೊಕ್ಕೊರಿ ಆಲಾವಡು ಬೊಕ್ಕೊರಿಯನ ಹಾಳು ಮಲ್ಪೊಡು ಬೊಕ್ಕೊರಿ ಲಗಡಿ ಪೋಡು ಆಲೋಚನೆ ಮಲ್ಪರಾಂಡು ನಿಕ್ಲೆಗ ಅವು ಪೂರ ತಪ್ಪು ಪ್ರಪಂಚ ಪೂರ ಸರಿ ಉಂಡು ಯಾನೊರಿ ಹಾಲುಲ್ಲ ಯಾನು ಸರಿ ಆವಡು ಆಲೋಚನೆ ಮಲ್ಪುನಗ ನಿಕ್ಲು ಸೈಯರ ದಿಪ್ಪುಂಡು ಅವು ನಿಕ್ಲನ ಹಣೆ ಬರಹ ನೆನ್ನ ಸರಿ ಮಲ್ಪರೆ ಏನರ್ಥ ಸಾಧ್ಯ ಈ ಸೈಯರ ತಾನೆ ಗೊತ್ತಾಂಡಿ ಕಡೆಕ್ ಈ ಐನುಗಳಿಗೆ ಅವಕಾಶ ಕೊರಿಯಾರು ಐನುಗಳಿಗೆ ಅನ್ಲಂಬಿಯ ಸರಿಯಾಪೆಂಡ ಸರಿಯಾವಡೆಂದು ಐನುಗಳಿಗೆ ಅನ್ನಲ್ಲ ಸರಿಯಾತುಲ್ಲ ಈರು ಈರ್ನ ಬೇಲೆ ನೀರು ಮಲ್ತುದಾರ ದಯಪಂಡ ಹಣೆ ಬರ ಎಣ್ಣ ಅಂಚತ್ತಂಡು ಆಂಡ ಎಣ್ಣ ಒಡೆ ಮುಟ್ಟ ತಪ್ಪು ತುಲೆ ಯಾನೆ ಬುದ್ಧಿ ತೆರಿ ನೆಡ್ದುಕ್ಕ ಇನಿ ಮುಟ್ಟ ಒರಿಯಾಡ ಎಡ್ಡೆ ಪಾತಿರ್ದಿಲ್ಲ ಒರಿಯನ್ ಎಡ್ಡೆ ಮಲ್ಪೆರ್ಲ ಪಿದಾಡ್ದಿಜ್ಜಿ ಕಡೆಕ್ ಸೈಪಿ ಬರ್ತುಡ್ಲ ಯಾನ್ ಎಡ್ಡೆ ಅಪ್ಪಣಿತ ಬಗ್ಗೆ ಯೋಚನೆ ಮಲ್ತಿಜ್ಜಿ ಆಯ ಹಾಳಾಡು ಬುಕ್ಕ ಯಾನ್ ಎಡ್ಡೆ ಆಯರೆ ಪ್ರಯತ್ನ ಮಲ್ಪು ಎಂದು ಯಾನ್ ಅಂಡೆ ಎಂಕ ಗೊತ್ತಾಂಡೆ ನಿಕ್ಕೊಂಜಿ ಸೂಕ್ಷ್ಮವಾದ ಒಂಜಿ ವಿಷಯ ಪನ್ಪೆ ಒಂಜಿ ಕಾಲ ಬೊಕ್ಕೊಂಜಿ ಅವಕಾಶ ಅವು ನಮಕ್ ಒರೋನೆ ಬರ್ಪುನ ಬನ್ನಗ ನಮ್ಮ ಐನು ಉಪಯೋಗಿಸ ಎನ್ನಂಡ ನಮ್ಮ ಮನುಷ್ಯರಾದ ಪುಟುದು ಬದುಕಿನೆಕ್ ಬುದ್ಧಿವಂತಿಕೆ ಸಾರ್ಥಕತೆ ಬತ್ತಂಡು ಅವು ಅತ್ತಂಡ ಕಾಲಲ ಅವಕಾಶಲ ನಮನ್ ಕಾಪುಜಿ ನಮ ಐತ ಪಿರವುಡು ಕಾತೊಂದಿಪ್ಪೊಡಾಪುಂಡು ಆಯ ಸರಿಜ್ಜೆ ಎಂಬೆ ಸರಿಜ್ಜೆ ನಮ್ಮ ಬುಕೊರ್ಯಗೆ ಬಿರಿಯಲ್ ತೋಜವನತ್ತಂದೆ ನಮ್ಮ ಜೀವನ ಯಾನ್ ಏತು ಸರಿ ಮಲ್ತೊಂದು ಯೋಚನೆ ಮಲ್ಪೊಡತೆ ಮಲ್ಲೆಜ್ಜಿ ನಮಕ್ ಪನ್ನೆಯರ ಬಾರಿ ಸುಲಭ ನಿಕಲ್ ಅವು ಎಂಚ ಮಲ್ತಾರೆ ನಿಕಲ್ ಉಂದಿ ಎಂಚ ಮಲ್ತಾರೆ ಐನು ದಾಯ ಮಲ್ಪರ ಪೋಯರ ನೆನ್ನು ದಾಯ ಮಲ್ಪರ ದಾಯ ನಮಕ್ ನಮಕ್ ನಮ್ಮೆ ನಮ್ಮ ಜೀವನ ಎಂಚೊಂಡು ಐನು ತೂವೊಣ್ಗ ಅತ್ತ ಪೇರ್ ಬೋಡಿ ಪೇರ್ ಮರಲು ಬತ್ತೊಟ್ಟು ನನ್ನ ಪೇರ್ ಬಾರಿಯಾರ ಬಚ್ಚಿ ಹೊರ ಪೇರ್ ಕೊರ್ದೆ ನನ್ನ ಮಂಗೆ ಅಂತ ನಾವು ಇತ್ತ ಯಾನ ಈ ರೀತಿ ಎಂಡ ಈತ ಉಂತೊಂದು ಬಾತೇರಂದುಲ್ಲ ರೀತಿ ಇತ್ತ ಎನ್ನ ಐನುಗಳಿಗೆ ಆತಿ ಜಾ ಆಂಡು ಆಂಡು ಇತ್ತ ಬೈ ಸೈತತೆ ಬಾತೇರ್ನೆ ಈ ಎಕಡೆ ಸೈತದ ರಾಮ ದೇವರೇ ಅಯ್ಯೋ ಇತ್ತ ಈ ಎಕಡೆ ಪಂಡತ್ತ ಅಕುಲು ಸೈಯಾಡು ಮೊಕ್ಕಲು ಸೈಯಾಡು ಪಂಡ ಅಂದ ಯಾನ್ ಪನ್ಪೆ ಯಾನ್ ಪನ್ಪೆ ಯಾ ಮಾಡ ಪನ್ಪೆ ದೂರ್ ಕೊರ್ಪೆ ಎಂಜಿನ ದೂರ್ ಯಾನ ದೂರ್ ಕೊರ್ಪೆ ಎನ್ನ ಯಾನೆಂತ ಸೈತದೆತಿ ಎನ್ನ ಪಾತೆರಕೆಂದು ಅಕಲಿನ ಊರುಡುತ್ತನ ಲೋಕೊಡುತ್ತನ ಅಕಲು ಎಡ್ಡೆನ್ನ ಅಕಲು ಎಂಕು ಗೊತ್ತಾತಂದು ಆ ಎಡ್ಡೆನ್ನ ಅಕಲಿನ ಈರ್ ಕೆರ್ತಾರಂದು ದೂರ್ ಕೊರ್ಪೆ ಮಂಡ್ಯದ ಮೂಜಿಗಾಲ್ತಾಯಿ ಮಾರ್ತೆ ಯಾ ಮಾಡ ಪನ್ಪೆ ಎಂತು ಪತ್ತದ ವಡ್ನ ನಿನ್ನನ್ನು ಸೈಮಿನಿಗತ್ತು ನಿನ್ನನ್ನು ಕೊನೋದು ಆ ಎಣ್ಣೆದ ಬಣಲೆಗೆ ಪಾಡ್ನೊಂದನ್ಲ ಈ ಬರ್ಕತ ಪೂಜ ಮಗ ಯಾನ ಚಿತ್ರ ಉಪ್ಟೆ ನಿನ್ನಾತ ಮಂಗೆತ್ತಿ ಈ ಆಕಳು ಸೈಯಾಡ ಬಂದಿಗುಡ್ಲ ಸೈಯಾರ ಆಕಲೇನು ಸಾಯಿಪುಣದಾಲೇಜಿ ಸಾಯ್ತೇನ ಈ ಆಕಳು ಜೀವಡುಲ್ಲ ಅಲತೆ ದೇವೇರಲೀಲೆ தெரியாது ಬಾಳೆ ಉರಜಿಂಜಿ ಉಡಲಾಡೆಯ ಯಾನಂಪಿ ಅಂಕಾರದಾಯಗಿರಿಕೆ ಬಾನೋದಲಿಕ್ಕಾಡಿಯ ಉಡಲೆ ಬಾನೋದಲಿಕ್ಕಾಡಿಯ ಅತಿ ಹೆಚ್ಚಿನ ಒಂಜಿ ಕಲ್ಜುಗೆ ಕಲ್ಲದಲೆ ಕೊನ್ನ ಜವನೆ ಮಾರೇರೆ ಆತು ಪಕ್ಕ ಸೈತ್ಯ ಅಂಡ ಒಂಜಿ ನಮ್ಮುನ ಸುದ್ದಿ ಅತ್ತಿ ಒಂಜಿ ದೇವೇರು ಮನಸ್ಸು ಮಲ್ತೇರಂಡ ಆಯಂಬಿ ಎಂದತ್ತು ಏರು ಮಾತ ಅನ್ಯಾಯ ಅನಾಚಾರ ಮಲ್ತೊಂದು ಅಕ್ಲೇನು ಮಾತ ಕೊನೊಪ್ಪೆಂದೆ ಲೆಕ್ಕ ಎಂಚಿನ ಡ್ಯಾನ್ ಪನಡ ಇನ್ನಲ್ಪ ಬೇಲೆಗಿತ್ತೆ ಬುಡಿಯೇ ಬುಕ್ಕ ಎಂಕಲ್ಲ ಪಕ್ಷ ಬತ್ತಿತ್ತೆ ಪಕ್ಷಗಳ ಬತ್ತೆಗೆ ಬಾರಿ ಬೆಂತೆ ಅಪ್ಪ ಬಾರಿ ಬೆಂತೆ ದಾಂಡ ಬುಕ್ಕ ಒಂಚೂರು ಆಯಾಗಲ ಬುಕ್ಕೊರೆಗಳ ಒಂಚೂರು ಮಚ್ಚ ಮಚ್ಚ ಆದವು ಗಲಾಟೆ ಆದ ಆನಂಕಲ ಆ ಏತು ಬೆಂದೆನ್ನಲ್ಲ ఆయన ಮನಸ್ಸು ಸಮಾಯಿಚಾಣ ಅಂಚತ್ತವು ನಿಜವತಾಯಿ ಜಾಣ ಎಡ್ಡೇನಿ ನಮ್ಮ ಒಂಚೂರು ಆಯನ ತಿದ್ದುದು ಸರಿ ಮಲ್ತುಡು ಆತು ಮಲ್ತುದು ಯಾನು ಸತ್ಯ ಅಂತ ಬೇರೆ ಒಂಜಿ ಯಮಧರ್ಮ ರಾಯಗಳ ಒಂಜಿ ಕರುಣೆ ಜಾನ್ ಆತ ಒಂಜಿ ಅಂಚಿನ ಒಂಜಿ ಜವನನ್ ಇಂದಿ ಎಂಕ್ಲ ಕಾಲ ಬಣ್ಣಗ ಆ ಲಿಂಗ ಪಣ್ಣೆ ಪಾಪ ಜೆತ್ತನಲ್ಲ ಅದು ಮೂಜಿ ವರ್ಷ ಆರ್ ನಮ್ಮ ನರಕಾರ ಅರೇನು ಕೊಡುತ್ತಲ್ಲ ಎಂದ ಬಡ್ಚಿ ಬುಡ್ಕ ಅಂಚಿನ ಒಂಜಿ ಜವಾನಿ ಒಂಜಿ ಎಣ್ಣ ಆಯಿಸೋಡು ಒಂಜಿ ಪಣಿತು ಕೊಡ್ದಲ್ಲ ಒರಿತುದೊಲ್ಯ ಅಡ್ಡೆ ವಿಷಯ ನಮ್ಮ ಕುಡೋರಿ ಬದುಕು ಬೆಂದಾಂಡ ನಮ್ಮ ಪ್ರಾಣವನ್ನು ಕೊರ್ಪುಣೆಗಿದಾನೆ ಅಂಚತ್ತು ಒಂತೆ ಕೊರ್ದು ಆಯನ ತಿದ್ದುದೋಳಿ ತಿದ್ದುದೋಳಿ ಅಂದು ಪಾಪ ಜವಾನಿ ಬಾಲಿಕೆ ಇತ್ತಲಾಗ ಒಂಜಿ ಮದಿಮೆ ಆತು ಒಂಜಿ ರಡ್ಡು ಜೋಕುಲ ಅಮ್ಮೆ ಆತು ಒಂಜಿ ಸಮಾಜ ಸೇವಕೆ ಅದು ದುಂಬೆ ಒತ್ತಿದ್ದು ಯಾನ್ಲ ಕೊರ್ತು ಅಂತೆ ಅತ್ತ ಎನ್ನ ಜಾಗ ಒಂಜಿ ಅಧ್ಯಕ್ಷೆ ಅದು ಒಂಜಿ ಪಕ್ಷೋಡು ಒಂಜಿ ಮಲ್ಲ ಜಾಗ ಗೆತ್ತದು ಒಂಜಿ ಸೈತದು ಬೇಡ ಒಂಜಿ ಸಾಧನೆ ಮಲ್ತದಲ್ಲ ಯಾನ್ ಅಂಚನೆ ಎನ್ನ ಯಾನೆ ಒಂದು ಅಂಗಡಿಗೆ ಪೋತೋರ್ಪೆ ಒಂಜಿ ಕುಂಟು ಒಂಜಿ ಗಂಧದ ಮಾಲೆ ಒಂಜಿ ಕಟ್ಟು ಊದುಬತ್ತಿ ದಯಬಂಡ ಪಕ್ಷದ ಉಚ್ಚಾಟನೆ ಮಲ್ತಿಲ್ಲ ಪಾಪ ಒಂಜಿ ನರಮ್ಮನೆ ಎಡ್ಡೆ ಜವಾನಿ ಒಂಜಿ ಪಕ್ಷೋ ಬಡದು ಬೆಂತಿನೇ ಆಯಾಗ ಒಂಜಿ ಅಲ್ಪ ಒಂಜಿ ಶ್ರದ್ಧಾಂಜಲಿ ಮಲ್ತದು ಒಂಜಿ ನಮ್ಮ ಕುಂಟು ಪಾಡ್ದು ಆಯಾಗ ಒಂಜಿ ಮೌನ ಪ್ರಾರ್ಥನೆ ಮಲ್ತು ಬರ್ಕ ಯಾನ್ಲ ಒಂಜಿ ತತ್ತದ ಬಾಯಿದ ಅಡ್ಡೋಗ ರಡ್ಡು ತತ್ತದ ರಡ್ಡು ನೆರ್ತ ಅವು ಅವು ಆಟೆಗೆ ಒರಿನಿಂದ ನಂಕ ಒಂಜಿ ಶಾಪ ಅಂದ ಅಪ್ಪಣತ್ತ ಯಾನ್ಲ ಒಂಜಿ ಬೊಲ್ದು ಕುಂಟು ಒಂಜಿ ಗಂಧದ ಮಾಲೆ ಒಂಜಿ ವ್ಯವಸ್ಥೆ ಮಲ್ಪು ಎಲ್ಲರೋ ಇರು ಬಯ್ಯಾನಗ ಒಂಜಿ ಪಕ್ಷದ ಕಚೇರಿ ಬಲ್ಲಿ ಎಂಕ್ಲು ಜಾನ ಭಾವಚಿತ್ರದ ಒಂಜಿ ಶ್ರದ್ಧಾಂಜಲಿ ಮಲ್ಪೊಡುಂಡು ಯಾನುಲ್ಲೆ ಅಪ್ಪ ನಮ್ಮ ಅಂಗಡ್ದಕ್ಕಿನ ಬೈ ವರಪಂಪಿ ಭಾಗ್ಯ ಬಿಲೆದಾಂತೆ ಕೋಯ ವರಪಂಪಿ ಭಾಗ್ಯ ಬಿಲೆದಾಂತೆ ಕೋಯ ಸರಿತಪ್ಪು ತೆರಿಪಾದಿಂಚಾಯ ದೇವೇರೆ ಲೀಲೆ ತೆರಿಯಾದೆ ಕೋಯ ನಿನ್ನ ಕುರೆದಾಂತಿ ಉಡಲಾಡಿಯ ಕುರೆಜಿಂಜಿ ಉಡಲಾಡಿಯ ತುಯ್ಯಾನ ಪ್ರಪಂಚದ ವಿಸ್ಮಯ ಅನ್ಪುಣ ಇನಿ ಅಕಲೆಗೆ ಈ ಈತು ಕುರೆ ಮನಸ್ಸದ ಅನ್ಲ ಈ ಸೈಪುಣವ ಅಕಲೆ ಇಷ್ಟ ಇಜ್ಜಿ ಅಕುಲ್ಲ ಶಾಪದೀನ ಯಮಗಿ ಅಂದ ಅವತ್ತೆ ಕಡೇಕ್ ತುಲೆ ಅಕಲೆ ಎನ್ನ ಯಾನ ಸೈತೆ ಅಂದ್ ಗೊತ್ತಾದೆ ಎನ್ನ ಮರಣ ತುಯ್ಯಾರ ಪೋನಾಗ ಏರ ಯಾನಾಂಡ ಪೂತ್ವೆ ಅದೇ ಅಕಲಿ ಆತು ಮೂಕೆಡಿ ಆನಮನೆ ಬಾಯಿಗೆ ಬತ್ತಲೆಕ್ಕ ನಿರ್ದು ಬತ್ತಲ್ಲ ಆತು ಮಲ್ಲ ಜಾಗಡಿತ್ತು ನಕಲ ಆತು ಒಂಜಿ ಎಡ್ಡೆ ಮನಸ್ಸುಡು ಪೋಪೇರ್ನಾಂಡ ನರಮಣಿ ಕಾಲಿ ಕ್ಷಮೆ ಪನ್ಪುನ ಒಂಜಿ ಗಲಿಗೆ ಒರಿಯಡ ಕೇಂಡೆಂದಾಂಡ ಐತ ಪಿರೋಡು ಏತು ಮಲ್ಲ ಒಂಜಿ ವಿಶೇಷ ಇಪ್ಪುಂಡತೆ ನೆಟ್ಟು ಈ ನನೊಂಜಿ ವಿಷಯ ತೆರಿಯೋ ನೋಡಮ್ಮ ತಾದಿ ಈ ದಾಲ ಮಲ್ತೀಜ ಆಂಡಲ ನಿನ್ನ ಬಗ್ಗೆ ಆತ ಎಡ್ಡೆಡು ಪಾತೆರೊಂದು ಪೋಯರು ಅವೇ ಈ ಜೀವನಡು ಒಂಜಿ ಎಡ್ಡೆ ಬೇಲೆ ಮಲ್ತದು ಅಂಡ ಅಕುಲು ನಿನ್ನ ಬಗ್ಗೆ ಏತು ಪಾತೆರ್ದು ಅತ್ತ ಎಂಕ್ ಹೊರ ಪಿಸಿರು ಬತ್ತಿ ಒಟ್ಟಿಗೆ ಯಾನ್ ಅಲ್ಪಡ್ದು ಲಕ್ಕದ ಬತ್ತಿ ಎಂಕ್ ಮಸ್ತ್ ಅವಕಾಶ ತಿಂಡು ಕ್ಷಮೆ ಕೇಣಿಯಾರೆ ಅತ್ತ ಅಪಗ ನಂದ ಐನೇ ಪನ್ನೆ ಇತ್ತ ಯಮಲೋಕೋಗು ಪೋಪುನ್ನ ಶಿಕ್ಷೆನ ಅವು ಬೊಕ್ಕದ ವಿಷಯ ಮರಣದಿಮ್ ಮುಂದೇನು ಮರಣದಿಮ್ ಹಿಂದೇನು ಅರಿತು ಬಂದವರಿಲ್ಲ ವರದಿ ತಂದವರಿಲ್ಲ ಏರ್ಲ ಪೋದು ತೆರಿದು ಬೈದನೇ ಇಲ್ಲೇನ ಅತ್ತ ದಾಲ ವರದಿ ಕೊಣತನೇ ಇಲ್ಲೇನ ಏರೆಗಳ ಗೊತ್ತಿಜ್ಜಿ ಮರಣರ್ದ ಬೊಕ್ಕ ದಾನೆ ಅಂದು ಮರಣರ್ದ ಬೊಕ್ಕ ಮುಗ್ಗಿನಂದು ಲೆಕ್ಕ ಪಸತ್ ಮಲ್ಪಗನ ಎಂಚ ಇತ್ತೆ ಮರಣ ದುಃಖ ದಾಯ್ತ ಅಂದೆ ಈತೆ ಹನ್ನೆರಡು ಮಾತೇರಿತಿ ಏನ್ ಬುದ್ಧಿಲ್ಲ ಮಾತೇರಿ ಒಂದು ಪೆಣ್ಣು ನಿಂಜು ಬಿಡ್ಪಾರ ಅಂದ ಬಂದಿದ್ದ ಎನ್ನ ಜಾಗಿಗೆ ಬೇತ ಚಿತ್ರ ಹೋಗ್ತಾನೆ ಮಲ್ಪೇರ ಅಪ್ಪಗ ಯಾರು ಮರಲು ಮಾತೇರ್ವಿ ಅವಕಾಶ ನಿಕ್ಲೆಗ ಕೊರ್ನಗ ಬದುಕರೆ ಸನ್ನಿ ನೆಟ್ ಈಂದತ್ತು ನರಮ್ಮನಿ ಪ್ರತಿ ಒರಿಲ ಆಲೋಚನೆ ಮಲ್ಪೊಡು ದಾದ ಗೊತ್ತುಂಡ ಕಾಲಲ ಅವಕಾಶಲ ನಮಕ್ ಬನ್ನಗ ನಮಾಯಿನ ಸದುಪಯೋಗ ಪಡಿಸಾವುಡು ಅವ್ವತ್ತಂದೆ ಬೊಕ್ಕೊರ್ಯನ ಬಗ್ಗೆನೆ ನಮಲ ಆಲೋಚನೆ ಮಲ್ತೊಂದಿಪ್ಪುಂಡ ನಮಕ್ ಸಯ್ಯರಾನಗ ಜ್ಞಾನೋದಯ ಆಪುಂಡು ಆಂಡ ಕಾಲಲ ಅವಕಾಶಲ ಇಪ್ಪುಜಿ ನೆನಪಿಪ್ಪಡು ನಡಪುಳಾಯ ಕುರೆಜಿಲ್ಜಿ ಉಡಲಾಡಿಯ ಕುರೆಜಿಲ್ಜಿ ಉಡಲಾಡಿಯ ಧರೆಯೋಳು ಬೆಸರಾದ ಪಪ್ಪನಾಡಪುರದಲ್ಲಿ ಹೋದೆಯ ಹರಿಯೊಳು ಬೆಸರಾದ ಪಪ್ಪನಾಡಪುರದಲ್ಲಿ ಸ್ಥಿರವಾಗಿ ನೆಲೆಸಿದ್ದ ದುರ್ಗಾಂಬಿಗೆ ಶರಣಾಗತ ರಕ್ತಾಮಣಿ ಶಂಕರಿ ದುರಿತ ನಿವಾರಣಿ ಭವಹರಿಗೆ ಮಂಗಳಂ ಜಯ ಮಂಗಳಂ ಶುಭಮಂಗಳಂ ನಿತ್ಯ ಮಂಗಳಂ ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ ಕ್ಷೇತ್ರಪಾಲಗೆ ಮಂಗಳಂ ಮಂಜುನಾಥಗೆ ಮಂಗಳಂ ಮಗನಿಗೆ ಜಗಿ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ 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 ಶುಭಮಂಗಳಂ ಶುಭಮಂಗಳಂ. ಕರೆದಳು ಬರಲು ಯಕ್ಷ ತೆಲಿಕೆ.